ಈ ಪ್ರೀತಿಯ ರಥದಲ್ಲಿ ಹೊರಡೋ ಮೆರವಣಿಗೆನೆ ನಮ್ಮಿಬ್ಬರಿಗೆ ತಾನೇ ಅವಕಾಶ ಪ್ರೀತಿಯಿಂದಲೇ ಹೀಗೇನೆ ನಿನ್ನಾಳೆ ನಿನ್ನಾಳೆ ಪ್ರೀತಿ ದೇವತೆ ನಿನ್ನಾಳೆ ನೀನಿಂದೆ ನಾನಿಲ್ಲ ದೇವರಾಣೆ. ಉಡುಪಿ ನಾಯಕ್ ಚಾನಲ್ ಅವ್ರು ಬಂದ್ರು. ಹಾಯ್ ಉಡುಪಿ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಗುಡ್ ಮಾರ್ನಿಂಗ್. ಎಂಚೊಲ್ಲರು ಇರು ഞാൻ ഉഷാറല്ലേ? ഈരെഞ്ചൊല്ലറ് ಏನ ಸ್ಪೆಷಲ್ ಸ್ಪೆಷಲ್ ದಾಲೆಜ್ಜಿ ಉಡುಪಿ ಸಿಸ್ ನಿಂಟ್ಲೆಗೊಂದು ಉರ್ದು ದೋಸೆ. RCB ವಿನ್ನಾಂಡು ಅಂದಿ, RCB ವಿನ್ನಾಂಡು ಬಾರಿ ಖುಷಿ. ಈ ಸಲ ಕಪ್ ನಮ್ದೇ. ಅದೇ ಮಸ್ತ್ ಖುಷಿ ಆಗ್ಬಿಡ ಅದೇ 18 ವರ್ಷದ ಬಕ್ಕ ವಿನ್ ಆಪಿದ್ಯ ಅದೇ. ಯಾನ್ ಹುಷಾರುಲ್ಲೆ ಎಂಕ್ಲ ಉರ್ದು ದೋಸೆ ಸೇಮ್ ಟು ಯು ಉಡುಪಿ ಸಿಸ್ ಅಂದಿಯೇ ಮಸ್ತ್ ಖುಷಿ, ಬಾರಿ ಖುಷಿ ಪಂಡ. ಹಾ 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 RCB ವಿನ್ ಮಾತ ಕೋಡೆ ರಾತ್ರಿ ಇಡತೆ. ಓ ಏತು ಎನ್ನ ಜೋಕ್ಲಿಗೆ ಏತು ಖುಷಿ ಕೋಡೆ ರಾತ್ರಿ ವಾ ಬೊಬ್ಬೆ ಮಾಡ್ದು. ಮಾಮಿ ಈ ಸಲ ಕಪ್ ನಮ್ದು ಅಂದು ಗುರು ಶೆಟ್ರೆ ಮಸ್ತ್ ಖುಷಿ ಅಪ್ಡು. ಕಪ್ ನಮ್ದೇ ಏತ್ ವರ್ಷದಿಂದ ಪನೊಂದುಲ್ಲ ಈ ಸಲ ಕಪ್ ನಮ್ದೇ ಎಂದು ಆಳ ಈ ಸಲ ನಮಕ್ಕೆ ತಿಕ್ಕಣ ಕಪ್. ಅದೇ ಅವೊಂಜಿ ಮಸ್ತ್ ಖುಷಿದ ವಿಷಯ. ಒಂಜಿ ಈತ್ ವರ್ಷದ ತಪಸ್ಸು ಒಂಜಿ ಫಲ ತಿಕ್ಕಣ ಅದೇ. ಬಕ್ಕ ಗುರು ಶೆಟ್ರೆ ದಾನೆ ಬೇಗ ಬತ್ತಿನಿ ಬೇಗ ಲಕ್ಕದಾರ ಕಪ್ಪು ವಿನ್ನಾತಿರ ಲೆಕ್ಕೊಡ್ ಪಾರ್ಟಿ ವಿನ್ನಿಂಡ. ಉಡುಪಿ ಸೀಸ್ ಸುಳ್ಳರ ಪಾರ್ಟಿ ಕೊರ್ಕ ಗುರು ಶೆಟ್ರು ಬೈದಿರತ್ತ ಇತ್ತೆ ಪಾರ್ಟಿ ಏನಾನ ಅದೇ ಶೆಟ್ರೆ ಗುರು ಪಾರ್ಟಿ ಕೊರೊಡ್ಗೆ ಉಡುಪಿ ಸೀಸ್ಗ್ ಎಂಕ್ ಪೊಣ್ಣು ತಿಕ್ಕಂಡಲ್ಲ ಈತ್ ಖುಷಿ ಆತಂದು ಕೋಡೆ ಮಸ್ತ್ ಖುಷಿ ಆಡ ಅಂದಿ. ಭಾರಿ ಖುಷಿ ವಾ ಪಟಕಿ. ಓ ದೇವಾ ಪಾರ್ಟಿ ಈರು ಕೊರ್ಲೆ. ಓಕೆ ಪಾರ್ಟಿ ಕೊರ್ಕ ಐಕ್ದಾನೆ ಅವಳು ಒಟ್ರ ವಿನ್ನ ಆಡತ ಅತೆ. ಏಪ ತುನಲ ಕಪ್ ನಮ್ದೇ ಪಂಡ ಈ ಸಲ ಕಪ್ ಕೈಕೆ ತಿಕ್ಕುದನತ್ತ. ಉಡುಪಿ ಸಿಸ್ ಪೋಯರ ಪಾರ್ಟಿ ಉಂಡ ಶೆಟ್ರೆ ಅಂದಂದು ಶೆಟ್ರು ಪಾರ್ಟಿ ಕೊರುವೇರಿತ್ತೆ ನಮಕ್. ಏಪ ಊರು ಬರ ಶೆಟ್ರೆ ಅಪಗ ಪಾರ್ಟಿ ಕೊರ್ಲೆಂಗ್ಲೇ ಪುರ ನಾಯ್ಕೆರಿ ರಡ್ಡು ಜಂಜಿ ಆವತ್ತೆ. ಅಯ್ಯೋ ರಡ್ಡು ಜಂಜಿ ಆವೇ ಉಡುಪಿ ಸಿಸ್ ಅವು ಒಡೆಗಿ ಆವುಂಡು ಅವು ಚೂರು ಪುಲ್ಪೆನಲ ಒಪ್ಪಂದು ರಡ್ಡು ಜಂಜಿ ಕಜಿ ಪೊಡು ಪಂಡ ಜಂಜಿ ಕೊರ್ಪುನ ಜಾಸ್ತಿ ಕೊರ್ಲೆ ಅತೆ.
ಉಡುಪಿ ಸೀಸೊಂಜಿ ಕಜಿಪ್ ಮಲ್ತದೊಂಜಿ ನಮ್ಮ ಯೂಟ್ಯೂಬ್ ಪಾಡುವೆರು ರೆಸಿಪಿ ಪಾಡುವೆರು ಅತೆ ಎಂಕ್ ಜೆಂಜಿ ಬೊಡ್ಚಿಗೆ ಅರೆಗ್ ಜೆಂಜಿ ಇಷ್ಟ ಇಜ್ಜಿಗೆ ಗುರು ಶೆಟ್ರೆ ಗುರು ಅರೆಗ್ ಜೆಂಜಿ ಇಷ್ಟ ಇಜ್ಜಿಗೆ ಎಂಕ್ 90 ಯಾವ ಗ್ಯಾಲೆ ಮೇರಿ ಅಪ್ಪ 90 ವರ್ಷ ಸ್ಟಾರ್ಟ್ ಮಾಡಿದೀನಿ ಉಡುಪಿ ಸಿಸ್ ಗುಡ್ ಮಾರ್ನಿಂಗ್ ಸಂಗೀತ ಅರಳುತ್ತಿದೆ ಅಂದಂದು ಈ ಸಲ RCB ಕಪ್ ನಮ್ದೇ ಆತೆ ರಂಜಿತ್ ವಿನ್ ಆಯತೆ ನಮ್ಮ ಬಕದಾದೆ ಆತು ಖುಷಿ ಏಪರ್ದಿಂಚ ಕಪ್ ಬುರಡಿ ಮಂಡೆ ಈ ಸಲ ಕಪ್ ನಮ್ದೇ ಬಂಡೆಗೆ ಬಂದಿರ ಅವು ಒಂಜಿ ಪನೋಚಿ ಬಂಡಾರೀರು ಯಾನೆಕ್ ಬಂಡೆ ಈ ಸಲ ನಮಕ್ಕೆ ಎಂದು ತಿಕ್ಕಿಜಾಯ್ತೆ ನಮಕ್ಕೆ ಅಕ್ಕ ಪೂರ ಎಂಚುಲ್ಲೇರು ಪೂರ ಹುಷಾರುಲ್ಲೇರು ಈ ರಂಜಿತ್ ಪೂರ ಹುಷಾರುಲ್ಲೇರು ಇನಿ ಪೂರ ಎಲ್ಲ ಕೊಶಿಟುಲ್ಲೇರು ಎನ್ನ ಜೋಕ್ಲೆಗಂತೂ RCB ಒಬ್ಬ ಅಂದಕ್ಕ ಪಾರ್ಟಿ ಮಲ್ಪುಗ ಅಲೆ ಗುರುಶೇಟ್ರುಲ್ಲೇರು ಉಡುಪಿ ಸಿಸ್ಸುಲ್ಲೇರು ಪೂರ ಪಾರ್ಟಿಗೆ ಏನೋದುಲ್ಲೇರು ಪೂರ ಪಾರ್ಟಿ ಮಲ್ಪುಗ ದಾದಿ ಶೆಟ್ರೆ ಪನೊಂದುಲ್ಲೇರು ಶೆಟ್ರು ಉಳ್ಳಾರೇ ಗುರು ಉಳ್ಳಾರೇ ರಂಜಿತ್ ಟೀಮ್ ಸೆಟ್ ಮಲ್ತಿನೇಕ್ಲಾ ವಿನ್ ಆಯ್ನೆಕ್ಲ ಸರಿ ಅಳತೆ ಕಪ್ಪು ಚಾತಲ ಉಂಡು ಅವತರ ಏಪಲ ಉಪ್ಪುಂಡು ನಮ್ಮಡ ಚಾತ ಕಪ್ಪು ಈ ಸಲ ಹೊಸತ್ RCB ಕಪ್ಪು ಪುಲ್ಲೆ ಕಾಂಡೇನೆ RCB ಕಪ್ಪು ವಿರಾಟ್ ಕೊಹ್ಲಿನ ಕೈಟ್ ನಮ ಪೂರ ಖುಷಿಟ್ ಅತೆ ಒಳ್ಳೆ ಬಣ್ಣದಲ್ಲೇರು ಒಳ್ಳೆಯರ್ಗೆ ಗುರುಶೆಟ್ ಒಳ್ಳೆಯರ್ಗೆ ಅಂದ ಅಕ್ಕ ಪೂರ ಎಡ್ಡೆಡು ಗೊಬ್ಬುದೇರು ಅಂದಂದಲ್ಲ ಚೂರ್ ಚೂರ್ ಪೋಡಿಗೆ ಅವನಿತ್ತು ಮಾತ್ರ ಲಾಸ್ಟ್ ಆನಾಗತೆ ಆಪುಡ ವಿನ್ನಾಪುಡ ಇಜ್ಜ ಅಂದು ಎಂತ ವಿನ್ನಾನ್ ಇನಿ ಮಾತೆರ್ನಲ್ಲ ಯಾಲ ಕೊಡೆ ಹೊರ ಲೈವ್ ಬತ್ತಿತ್ತೆ ಒಂಜಿ ಪಾಡಿ ಎಂಚೇನೆ RCB ಕಪ್ ನಮ್ದೆ ಬಂದು ಪಾಡಿ ಪೆಟ್ಟಿಗೆ ಒಂಜಿ ಏರ ಬತ್ತೆರ್ ಈ ಜಪ್ಪುಲೆ ಕಮೆಂಟ್ ಮಾಡಿ ಈರ್ ಜಪ್ಪುಲೆ ಎಂದು ಎಲ್ಲ ಕಾಲೆ 4 ಗಂಟೆ ಇಡ್ಲಿ ಮಲ್ಪೆರ ನಿತ್ಯ ಜಪ್ಪುಲೆ ಎಂದು ಎಂಗುಲು ಆ ತಿಳಿವು ಎಲ್ಲ ನನ್ನ ಹಸ್ಬೆಂಡ್ಲ ಓ ದೇವ ನಾಗರಾಜ್ ಅವರು ಬಂದ್ರು ಹಾಯ್ ನಾಗರಾಜ್ ಅವರೇ ವೆಲ್ಕಮ್ ಟು ಮೈ ಲೈವ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ನಾಗರಾಜ್ ಅವರೇ ಕೋಡೆ ತೂದುಲ ಖುಷಿ ಆಂಡ್ ಕಪ್ಪು ದೆರ್ಪುನಗ ನಮ ದುಂಬು ಪಿಲಿಲ ಇತ್ತುಂಡು ಪಿಲಿಲ ಇತ್ತುಂಡ ದುಂಬುಡ್ಲ ಪಿಲಿಲ ಇತ್ತುಂಡು ನಾಗರಾಜ್ ಅವರು ಥ್ಯಾಂಕ್ ಯು ನಾಗರಾಜ್ ಅವರು ಲೈಕ್ ಕೊಟ್ಟದಕ್ಕೆ ಅಯ್ಯೋ ನಿನ್ನೆ ನಾಗರಾಜ್ ಅವರ ಲೈವಿಗೆ ಹೋದದ್ದು ನಾಗರಾಜ್ ಅವರೇ ತುಂಬಾ ಬೇಜಾರಾಯ್ತು ನಾಗರಾಜ್ ಅವರೇ ನಾನು ಅದಕ್ಕೆ ಸೀದಾ ಬಂದದ್ದು ಮತ್ತೆ ನಿಮ್ದು ತಪ್ಪಲ್ಲ ಆದ್ರೆ ನಿಮ್ಮ ಫ್ರೆಂಡ್ ಯಾರು ಅವರು ಒಟ್ರಾಸಿ ಮಾತಾಡ್ತಾರೆ ನಾಗರಾಜ್ ಅವರು ತುಂಬಾ ಬೇಜಾರಾಯ್ತು ನನಗೆ ಸೀದಾ ಬಂದದ್ದು ಬೇಡ ಅಂತ ಸಪೋರ್ಟ್ ಮಾಡುದೇ ಇಲ್ಲ ಅಂತ ಬಂದದ್ದು ತುಂಬಾ ಒಟ್ರಾಸಿ ಮಾತಾಡ್ತಾರೆ ಒಟ್ರಾಸಿ ಇಯರ್ಸ್ ಬೊಕ್ಕ ಕ್ರಿಸ್ ಗೇಲ್ ನಮ್ಮ ದುಮ್ಮುದ ಪಿಲಿ ಅಂದಿ ಎಂದು ಗೇಲ್ ಎಂಚ ಗೊಬ್ಬೊಂದಿತ್ತೇರತೆ ಎಂಕ ದಾದ ಗೊತ್ತಿನ ಗುರುಶೆಟ್ಟಿ ಎಂಕ್ ಮ್ಯಾಚ್ ತುಂದಿಜ್ಜಿ ಪುದರ್ ಗೇಲ್ ಗೊತ್ತುಂಡು ಬಕ್ಕ ಗೊತ್ತುಂಡು ಅವು ಗೊತ್ತುಂಡು ಬಕ್ಕ ಕೆಲವು ಜನ ಪುದರ್ ಗೊತ್ತು ನಾನು ಅದಕ್ಕೆ ಡ್ಯೂಟಿಯಲ್ಲಿದ್ದಾಗ ಲೈವ್ ಆನ್ ಮಾಡಲ್ಲ ಹೌದು ನಾಗರಾಜ್ ಅವರೇ ನನ್ಗೆ ತುಂಬಾ ಬೇಜಾರಾಯ್ತು ಅವ್ರು ಎಂತ ಹಾಗೆ ಮಾತಾಡುದು ಹೆಣ್ಣು ಮಕ್ಕಳ ಹತ್ರ ಹಾಗೆಲ್ಲ ಮಾತಾಡ್ಬಾರ್ದು ನಾವಿಲ್ಲಿ ಇಷ್ಟು ಲೈವ್ ಮಾಡ್ತೇವೆ ಹಾಗೆಲ್ಲ ಮಾತಾಡುವರಿಲ್ಲ ನಮ್ಮ ಲೈವ್ ಅಲ್ಲಿ ಒಟ್ರಾಸಿ ಒಟ್ರಾಸಿ ಅದ್ ನಾನು ಸೀದಾ ಬಂದದ್ದು ಬೇಡ ಸಪೋರ್ಟೇ ಬೇಡ ಅಂತ ಸಪೋರ್ಟಿಗೆ ಹೋಗ್ಲಿಕ್ಕೆ ಈಗ ಹೆದರಿಕೆ ಆಗ್ತದೆ ತುಂಬಾ ಹೆದರಿಕೆ ಆಗ್ತದೆ ಸಪೋರ್ಟ್ ಮಾಡ್ಲಿಕ್ಕೆ ಹೋಗುದಂದ್ರೆ ಬಂದಷ್ಟು ಜನ ಸಾಕು ಹಾಗೆ ಆಗ್ತದೆ
ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಉಡುಪಿ ಸಿಸ್. ಪ್ರಸಾದನ್ನೇ ಬಂದ್ರು. RCB ಅಂದ್ಯ ಪ್ರಸಾದ ವಿನ್ ಆಯ್ತು ನಮ್ಮ ಕೋಡೆ ಪೋತಿನ ಸಾರ್ಥಕ ಫ್ಲೈಟ್ ಪೋಯಿನ ಸಾರ್ಥಕ ಅದೇ ರಂಜಿತ್ ಇತ್ತೀರಿ ರಂಜಿತ್ ಅಲ್ಲೇ ಮೇರೆಗ್ ಪೇಮೆಂಟ್ ಮಲ್ದು ಜರ್ಗತಿ ಪ್ರಸಾದನ್ನಾಗ ಕೋಡೆ ಯಾರು ನವ್ವೇ ಚಿರಿ ಚಿರಿ ಇತ್ತು ಪ್ರಸಾದನ್ನ ಅವ್ರ ಪೇಮೆಂಟ್ ಆತುಜಿಗೆ. ಸಂಗೀತ ಅಕ್ಕ ನೀವು ಟೀಮ್ ಸೆಲೆಕ್ಟ್ ಮಲ್ಪನಾಗ ಅಕ್ಕ ಸುಮಕ್ಕನ ದಾದ ಮಲ್ಪನ ಕಾರ್ ಅದೇ ರಿಟೈರ್ಡ್ ಕೊರ್ಪುಜಿರ್ಗೆ ಬೊಕ್ಕ ಎಲ್ಲ ಟೀಮ್ಗ್ ಪಾಡ್ಲೆ ಪಂದ್ ಚೊರೆ ಮಲ್ಪೆರ್ ಅಕ್ಕ ಈರ್ ಪಲ್ಲೆ ಅಕ್ಕ ಈ ಪಾಡ್ಗ ಸುಮ ದಯಪಡ ವಿನ್ನಾತ್ರ ತೀನಿ ವಿನ್ನಾತ್ರ RCB ಸಪೋರ್ಟಿಂಗ್ ಉಳ್ಳೇರು ಪ್ರಸಾದನ್ನೇ. ಥ್ಯಾಂಕ್ ಯು ಪ್ರಸಾದನ್ನ, ಥ್ಯಾಂಕ್ ಯು ಸೋ ಮಚ್. ಆಮೇಲೆ ನಾನೇ ಬೈದೆ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ನಾಗರಾಜ್ ಅವರೇ ಪರವಾಗಿಲ್ಲ, ಸ್ವಲ್ಪ ಬೇಜಾರಾಯ್ತು ಹಾಗೆ ಸೀದಾ ಬಂದದ್ದು. ಓಕೆ. ಪ್ರಸಾದ್ ಅವರು ಸಪೋರ್ಟಿಂಗ್ ನಲ್ಲಿ ಇದ್ದಾರೆ. ಜಾಲಿ ಜಾಲಿ ವಾ ಜಾಲಿ ಕಪ್ ನಮ್ದೇ ಪ್ರಸಾದನ್ನ, ಕಪ್ ನಮ್ದೇ. ಪ್ರಸಾದ್ ಬ್ರೋ ಹಾಯ್ ಒಟ್ರಾಸಿ ಮೆಸೇಜ್ ತೋರ್ಚಿ ಅಕ್ಕ ತೂ ಇದು ಅಂತ ಓದಿಜಪ್ಪ ಕೆಲ ಓದುದು ಲೈಕ್ ಕೊಟ್ಟೆ ಅಕ್ಕ. ಥ್ಯಾಂಕ್ ಯು ಸೂಪರ್ ಬರೋದಿಲ್ಲೇರು ಉಡುಪಿ ಸಿಸ್ ಬಕದಾದೆ ಇನಿ ಮಧ್ಯಾಹ್ನ ಸ್ಪೆಷಲ್ ಮಲ್ಪುವಾರ್ ಈರೆ ವಿಡಿಯೋ ಪಾಡೊಂದಿಜ್ಜೆರ್ ಉಡುಪಿ ಸಿಸ್ 2 ಮಂತ್ ಅಂದತೆ ವಿಡಿಯೋ ಪಾಡಂದೆ ದಾನೆ ಪಾಡು ಜರ ಟಿಲ್ದ ಸ್ಪೆಷಲ್ ಐಟಮ್ ಅಂತ ಪಾಡ್ಲೆ. ಥ್ಯಾಂಕ್ ಯು ನಾಗರಾಜ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಶಾರ್ಟ್ ವಿಡಿಯೋ ಪಾಡೊಂದುಲ್ಲೆ ಅವು ತುಯ್ಯೆ ಶಾರ್ಟ್ ವಿಡಿಯೋ ಪೋನುಂಡತೆ ಶಾರ್ಟ್ ವಿಡಿಯೋ ಪೋಪುಂಡು ಸಾಧಾರಣ. ವಿಲಾಸಿನಿ ಸಿಸ್ ಬಂದ್ರು. ಹಾಯ್ ವಿಲಾಸಿನಿ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಲೈಕ್ ಕೊಟ್ಟಿದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾರೆ. ಗುಡ್ ಮಾರ್ನಿಂಗ್ ವಿಲಾಸಿನಿ ಸಿಸ್. ಈ ಸಲ ಕಪ್ ನಮ್ದೇ ಆಗಿದೆ. RCB ವಿನ್. ಪೇಮೆಂಟ್ ಕೊರ್ಕಯ್ಯ ಪ್ರಸಾದ್ ಇತ್ತೆ DKಸಿಲ ಸಿದ್ದರಾಮಯ್ಯಲ ಒಲ್ಪ ಹುಲ್ಲಿರು ಗೊತ್ತಾಪುಜಿ ಕೊರ್ಪ ಅಂದ್ ಅವೇ ಮಾತೆರ್ಗ್ಲ ಪೇಮೆಂಟ್ ಬಾಕಿ ಅನ್ನ ನೀರ್ ಮೇಕಪ್ ಅರೆಗೊಂದು ಜಾಸ್ತಿ ಕೊರ್ಲಿ ಮೇಕಪ್ ಅಂದ್ ನೆಟ್ಟಿ ಕೋಡಿ ವಿನ್ನಾಂಡು ಲೈಕ್ ಕೊಟ್ಟೆ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ನಾಗರಾಜ್. ಥ್ಯಾಂಕ್ ಯು ನೈಸ್ ಅಂತ ಹೇಳ್ತಾರೆ. RCB ನಂದೇ ಪಾರ್ಟಿ ಕೊಡೋಣ. ಓಕೆ ಇವತ್ತು ವಿಲಾಸಿನಿ ಸಿಸ್ ಲೆಕ್ಕದಲ್ಲಿ ಪಾರ್ಟಿ ಇದೆ ಎಲ್ಲರಿಗೂ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ನಾಗರಾಜ್. ಥ್ಯಾಂಕ್ ಯು ನಾಗರಾಜ್ ಅವರು, ಥ್ಯಾಂಕ್ ಯು. ಗುರು ಪೋಯರಾ ಬಕ್ಕ ಪ್ರಸದನೆ ಪೋಯರಾ ರಂಜಿತ್ ಪೋಯರಾ ಉಡುಪಿ ಸಿಸ್ ಪೋಯರಾ ಏರುಲ್ಲೇರು ಇನೋವಾ ಕಾರ್ದಲ್ಲ ಕೊರ್ರೆ ಉಂಡಿಯೇ ಬಾಡಿಗೆ ರೆಂಟ್ ಅವೇ ಇನೋವಾದ ಬತ್ತೆ ಎಂಗಲ್ ಇಲ್ಲದಿದ್ರು ಅಂತ ಇರತ್ತ ಮಾರಾಯರೆ. ಪ್ರೀತಿ ಸಿಸ್ನಲ್ಲ ಎನ್ನಲ್ಲ ಇಲ್ಲದಿದ್ರು ಪೇಮೆಂಟ್ ಕೊಡ್ತು ಬಂದು ಎಲ್ರು ಬನ್ನಿ ಪಾರ್ಟಿ ಮಾಡೋಣ. ಓಕೆ ವಿಲಾಸಿನಿ ಸಿಸ್, ಎಲ್ರು ಬರ್ತೇವೆ ಪಾರ್ಟಿ ಮಾಡೋಣ. ಇವತ್ತು ಪಾರ್ಟಿ ಉಲ್ಲೆಯಾನು ಆನುಂಡು. ಓಕೆ ಥ್ಯಾಂಕ್ ಯು ಗುರು, ಥ್ಯಾಂಕ್ ಯು ಯಾನ್ಲ ಉಲ್ಲೆ ಉಡುಪಿ ಸಿಸ್. ಥ್ಯಾಂಕ್ ಯು ಪಾತಿರ್ಲಿ ಉಡುಪಿ ಸಿಸ್ ಪಾತಿರ್ಲಿ ಇರ್ ಪಾತಿರೋಡು ನೀರ್ ಮಸ್ತ್ ದಿನಾಯಕ ಬೈದಿನಿ ಇರ್ಲ ಗುರು ಶೆಟ್ರಲ ನಮ್ಮ ಫಸ್ಟ್ ಮೀಟ್ ಆತೀನಿ ಡಿಸೋಜ ಸಿಸ್ನ ಒಂದೇಟತ್ತೆ ಲೈವ್ ಉಡತ್ತೆ ಗುರು ಫಸ್ಟ್ ನನ್ ಮಾಮಿ ಬಂತಿನ ಉಲ್ಲೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ನಾಗರಾಜ್ ಅವರು. ಗುರು ಬ್ರದರ್ ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್. ಅಂದ್ರೆ ಸಿಸ್ ಪನಂದುಲ್ಲೇರು ಪ್ರೀತಿ ಅಕ್ಕ ಪೇಮೆಂಟ್ ಕೊರೆ ಉಂಡು ಆರ್ಲ ಚೂರು ಚೊರೆ ಮಾಡ್ತೊಂದುಲ್ಲೇರು
ಹೌದು. ಆ ಟೆಕ್ ಇನ್ ಕನ್ನಡ ಅವರು ಬಂದ್ರು. ಚಾನೆಲ್ ಉಂಟಾ? RCB ವಿನ್. ಹೌದು ಟೆಕ್ ಅವರೇ, RCB ವಿನ್ ಆಗಿದೆ. ನಮ್ಮ RCB ವಿನ್ ಆಗಿದೆ. ಕಪ್ ನಮ್ದೇ. ಕಪ್ 18 ವರ್ಷಗಳ ನಂತರ ಕಪ್ ನಮ್ಮ ಕೈಯಲ್ಲಿದೆ ಈಗ. ವಿಲಾಸಿನಿ ಮ್ಯಾಮ್ ಲೈವ್ ಮಾಡಲ್ವಾ ನೀವು? ಮಲ್ಪೇರು ವಿಲಾಸಿನಿ ಮ್ಯಾಮ್ ಲೈವ್ ಮಾಡ್ತಾರೆ. ರಂಜಿತ್ ಎಲ್ತೋನಲ್ಲಿರು. ಟೆಕ್ ಅವರು ಕೂಡ ನಗರ್ತಾ ಇದ್ದಾರೆ. ಟೆಕ್ ಅವರೇ, ನಿಮ್ದು ಚಾನಲ್ ಉಂಟಾ? ಹೇಗಿದ್ದೀರಾ ವಿಲಾಸಿನಿ ಮ್ಯಾಮ್ ನೀವು? ನಾಗರಾಜ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ನಾಗರಾಜ್ ಅವರೇ, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಇಜ್ಜಿ ಅಕ್ಕ ಅಂಚ ಮಲ್ಪುಜಿ ಒಂತೆ ಕಾಸು ವಿರಾಟ್ಲ ಕೊರ್ಪೆ ಬಂತೆ. ವಿರಾಟ್ ಕೊರ್ಪೆನ ಕಾಸು ಬೋದು ಕೇಂದು ಮಲೆ ಬೇಗ ಈ ರೀತಿ ವಿರಾಟ್ ಕೊಹ್ಲಿ ಬಿಸಿ ಉಪ್ಪೇರು ಏನಲ್ಲ ಫೋನುಗಳ ತಿಕ್ಕ ಏರಿನಿ ವಿರಾಟ್ ಕೊಹ್ಲಿ ಯಾನು ಬೊಕ್ಕ ಬರ್ಪೆ ಚೂರ್ ಬಿಸಿ ಬಾಯ್. ಓಕೆ ಓಕೆ ಉಡುಪಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಬತ್ ಸಪೋರ್ಟ್ ಮಾಡ್ತೀನಿ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಬಕ್ಕ ಪಾರ್ಟಿ ಉಂಡಿಗೆ ವಿಲಾಸಿನಿ ಸಿಸ್ ಲೆಕ್ಕೊಡ್ ಬಲೆ ಲೈವ್ ಮಾಡ್ತಾ ಇದ್ದೆ ಗುರು ಬ್ರದರ್. ಫುಲ್ ಮೋನೋಗೆ ಸ್ವಲ್ಪ WH ಬೇಕು. ಹೌದು, ವಿಲಾಸಿನಿ ಸಿಸ್ಗೆ ಸಪೋರ್ಟ್ ಮಾಡಿ ಎಲ್ಲರೂ. ಅವರಿಗೆ ಮೋನೋಗೆ WH ಸ್ವಲ್ಪ ಬೇಕು. ಎಲ್ಲರೂ ಸಪೋರ್ಟ್ ಮಾಡಿ ಅವರಿಗೆ. ಅವರ ಲೈವಿಗೆ ಹೋಗಿ ಲೈವ್ ಟೈಮಿಂಗ್ಸ್ ಬರೆಯಿರಿಸಿ ವಿಲಾಸಿನಿ ಸಿಸ್. ನಾನು ಚೆನ್ನಾಗಿದ್ದೇನೆ ಅಂತ ಹೇಳ್ತಾ ಇದ್ದಾರೆ. ಟೆಕ್ ಅವ್ರು ಹೋದ್ರಾ? ಟೆಕ್ ಕನ್ನಡ ಅವರು ಹೋದ್ರಾ? ಟೆಕ್ ಕನ್ನಡ ಅವರೇ ಚಾನಲ್ ಉಂಟಾ? ಎನ್ನ ಕೈಕ್ ನನಲ ಒಂಜಿ ಅರ್ಧ ಕೋಟಿ ಬರ್ರೆ ಉಂಟು. ಅರ್ಧ ಕೋಟಿ ಬರುವ ಮಾರ್ರೆ ರಂಜಿತ್, ಬೇಗ ಬರಡವು ಅರ್ಧ ಕೋಟಿ. ಅರ್ಧ ಕೋಟಿ ಬಂದಾಗ ಇಲ್ಲಿ ಹೋದ ಮೂಲೆ ಉಂತ್ವೆ ನಾನು ಮಾರ್ರೆ. ಆರು ಪ್ರಸಾದನ್ನೆಲ್ಲ ಬಂದ್ಪಿನಿ ಅರೆಗ್ಲಿತ್ತೆ ಪೇಮೆಂಟ್ ಕೊರಡುಗೆತೀರಿ ಪ್ರಸಾದನ್ನೇ ಪೋಯಿ ಇರ್ತೋಜು. ನಾಗರಾಜ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ವಿಲಾಸಿನಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಆ ಪ್ರಸಾದನ್ ಉಳ್ಳೀರಿ. ಪ್ರಸಾದನ್ನ ಪೇಮೆಂಟ್ ಕೊರ್ಪೇರ್ಗೆ ಅವೇ ಚೂರು ವಿರಾಟ್ ಕೊಹ್ಲಿನ ಬರ್ರೆ ಉಂಡಿಗೆ ಬಾಕಿ ಉಂಡಿಗೆ ಯಾರ ಅರ್ಧ ಕೋಟಿ ಬರ್ರೆ ಉಂಡಿಗೆ ಮೇರೆಗೆ ರಂಜಿತ್ ಕೊರ್ಪೇರ್ಗೆ ಸೂಪರ್ ಬಣ್ಣದಲ್ಲಿ RCB ಜೈ ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ. ಜೈ ಜೈ RCBಗೆ ಜೈ. ಗೋಣಿ ಉಂಡ ಸಂಗೀತ ಅವರ ಯಾಕೆ ಪ್ರಸಾದನ್ನ ಗೋಣಿಯಲ್ಲಿ ಜಂಜಿ ಬತ್ತಾರುಂಡ. ಶ್ರೀನಿಗೌಡ ಅವರು ಬಂದ್ರು. ಹೋ ತುಳುನಾಡು, ಹೌದೌದು ತುಳುನಾಡು. ಶ್ರೀನಿಗೌಡ ಅವರೇ ಇದುಂಟಾ ಚಾನೆಲ್ ಉಂಟಾ? ವೆಲ್ಕಮ್ ಟು ಮೈ ಲೈವ್. ನಾಗರಾಜ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಮಾತೆರ್ಲ ಪೇಮೆಂಟ್ಸ್ ಬಯ್ಯಡ್ ಗೋಲ್ಡ್ ಪಿಂಚ್ ಗ್ರೌಂಡ್ ಕೊರ್ಕ ಆವೆ ಸಂಗೀತಕ್ಕ ಮಾತಿರ್ಗ್ಲ ಇನ್ಫಾರ್ಮ್ ಮಲ್ಪಲಿ ಅಂದಂದ್ ಮಾತಿರ್ಗ್ಲ ಎರೆಗ್ಬರ ಪೇಮೆಂಟ್ ಬಾಕಿ ಉಂಡು ಅಕಲ್ ಪೂರ ರಂಜಿತ್ ಪಂಡಿರ್ ಅಡೆ ಪೋಲೆ ಅವೆ ಗೋಲ್ಡ್ ಪಿಂಚ್ ಗ್ರೌಂಡ್ಗೆ ಅಡೆ ಪೋದು ಪೂರ ಎಲ್ಲ ಪೇಮೆಂಟ್ ಇದೆ ತೊಲ್ನಿ ಫಸ್ಟ್. ಟೆಕ್ ಟೆಕ್ ಟುಕು ಆಂಡ್ ಟೆಕ್ ಟುಕು ಇಜ್ಜಿರಿ ಟೆಕ್ ಇಜ್ಜಿರಿ ಟೆಕ್ ಉಳ್ಳರಾ ಟೆಕ್ ಓಡಿಪೋಯಿರು ಟೆಕ್ ಕನ್ನಡದವ್ರು ಓಡಿಪೋಯಿರು. ನಾಗರಾಜ್ ಅವರು ಸಪೋರ್ಟಿಂಗ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್. ಥ್ಯಾಂಕ್ ಯು ನಾಗರಾಜ್ ಅವರು. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಓಕೆ ಬಾಯ್ ಅಂತ ಹೇಳ್ತಾರೆ. ಓಕೆ ಬಾಯ್ ನಾಗರಾಜ್ ಅವರು. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದಕ್ಕೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ರಂಜಿತ್ ಬ್ರೋ ದುಡ್ಡು ಪಸೊಂದು ಪೋರೆ ಏತು ಗೋಣಿ ಬೋಡು ಕ್ಯಾಶಕ್ಕೆ ಏನೊಂದುಲ್ಲೇರು. ಅಯ್ಯೋ ಅರೆಗೆ ಏತು ಗೋಣಿ ಬೋಡಿ ಏ ದುಡ್ಡು ಪಸೊಂದು ಪೋರ ರಂಜಿತ್. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಒಂದು ಅರ್ಧ ಕೋಟಿ ತಿಕ್ಕಂಡ ಇನೋವಡ್ ಪೋತಾತೆ ಅಕ್ಕ ಅವೆಲ್ನ ಇನೋವಲ್ನ ದೆತ್ತೋನ್ಗ ಅವೆ ಇದು ಇನೋವ ದೆತ್ತೋನ್ನ ನಮ ಆವ ದೆತ್ತೋನ್ಗ ದೆತ್ತೋನ್ಗ ಕುಡೋರ ಮ್ಯಾಚ್ ಪೋರ ಆಪುಣತ ನಮಕ್ ದೆತ್ತೋನ್ಗ ಎಂಕದಾಲೆ ಜೀರತಿ ದೆತ್ತೋನ್ನು ಕಾಸು ಕೊರಿಯಾಡಾಂಡ್ ಗೋಣಿ ದಾಯಗ ಪ್ರಸಾದ್ ಈರು ಅರಿತ ಇಲ್ಲಿಗೆ ಪೋಪರ ಇತ್ತೆ ಅರ್ಧ ಕೋಟಿನ ಗೋಣಿಡೆ ಜಿಂಜಾವಡ ಆಪುನ್ ಮಾರ್ರೆ ಅವು ಒಯ್ಟ್ ಪೋತ ಅರ್ಧ ಕೋಟಿ 2000 ನೋಟ್ಲ ಬ್ಯಾನ್ ಆತನ ಅವಳು
ಇದನ್ನ ಕಿಸೆಟಲ್ಲ ಪತೊಂಬ ಬೈದೊಲಿ 2,000 ಅಂದು ಒಂದು 2,000 ನೋಟ್ ಬ್ಯಾನ್ ಆತಿಲೆ ಕೊಡು ಗೋಣಿಯ ಬೋಡಾವಿ ಓ ಚೆಕ್ ಕೊರ್ಪಿನ ಮಾತಿರ್ಗ್ಲಾ ಬಾನ್ ಸಾಪ್ ಜೊತೆ ಚೆಕ್ ಕೊರ್ಪೇರಿಗೆ ಮಾತಿರ್ಗ್ಲ ಓಕೆ ಓಕೆ ಎಂಕೊಂತೆ ಜಾಸ್ತಿ ಕೊರ್ಲೆ RCB ವಿನ್ ಆಯ್ನ ಖುಷಿತ್ತು ಬೆಸ್ಟ್ ಪನೊಂದುಲ್ಲೇರ್ ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಪ್ರಸಾದನ್ನೇ ತಿಳಿಪೇರು ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಹೆಲ್ಪ್ ಅಂತ ಹೇಳ್ತಾ ಇದ್ದಾರೆ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಸಂಗೀತ ಇನ್ನ ಮೇಕಪ್ ಪೇಮೆಂಟ್ ಬೈ ಜವು ಪೂರ ರಂಜಿತ್ ಕೊರ್ಪೇರು ಪಂಡ ನಮಕ್ ಪೂರ ಪ್ರೀತಿ ಸಿಸಿಗೆ ಎಂಕು ಪೂರ ಮೇಕಪ್ಗು ಪ್ರೀತಿ ಸಿಕ್ಕ ಲೈಟ್ ಮೇಕಪ್ ಮಲ್ಲೆಜ್ಜಿ ಬೊಕ್ಕ ಎಂಕೊಂಚೂರು ಜಾಸ್ತಿ ಅವು ಯಾನ್ ಕೊರ್ರೆಜ್ಜಿ ಪ್ರಸಾದನ್ನ ಯಾನ್ ಕೊರ್ರೆ ಎಂಕೆ ಬೈಜಿ ಪೇಮೆಂಟ್ ಅಲ್ತ ಅವು ಪೂರ ರಂಜಿತ್ ಚಕ್ ಕೊರ್ಪೇರ್ಗೆತ್ತೆ ಓಲವು ಒವ್ವ ಗಾರ್ಡನ್ ಪಂಡಿರತ್ತೆ ಒವ್ವ ಗಾರ್ಡನ್ ಪಂಡಿರ ಹೆಂಗ್ ಮರೆತು ಅವೇನು ಒಂಜಿ ಗೂಗಲ್ ಪಾಡ್ಲೆ ಸಂಗೀತ ಅವರೇ ಇರೆ ಗೂಗಲ್ಗೂ ಪಾಡ್ಗ ಗೂಗಲ್ ಪಾಡ್ ದಾದ ಪರೋಡು ಹಲೋ ಹಲೋ ಗೂಗಲ್ ಕಾಸು ಒಡೆ ಪಾಡೋಡು ಅಂಚ ಪನೋಡ ಅಪ್ಪಗೆ ಸರ್ಚ್ ಮಾಡ್ಪುಣು ಗೂಗಲ್ ಅತೆ ನೈಸ್ ಪನೊಂದು ಬೇರೆ ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಇತ್ತ ಮೇಕಪ್ ಮಲ್ದಿಜಿರ ಮೇಕಪ್ ದ ಕಾಸಿಗೆ ತೇಸಿಗೆ ಅಪ್ಪಡ್ ಮಾರ್ರೆ ಸಂಗೀತ ಅಕ್ಕ ಸುಮಗ್ ದಾಲ ಕೊರ್ಪು ಜಕ್ಕ ಅರೆಗ್ ಒಂಜಿ ಅರ್ಧ ಲೀಟರ್ದ ಸ್ಪ್ರೈಟ್ ದಾಯಿ ಸುಮಸಿಸ್ ಖಾಲಿ ಸ್ಪ್ರೈಟ್ ವಿನ್ ಆಯ್ನತೆ ಮ್ಯಾಚ್ ಸುಮಸಿಸ್ ಪಂತಿನತೆ ಆನ್ 4-6 ಮಾತ್ರ ಹಾಕೊಂಡು ಪಂತಿನತೆ ಸರಿ 4-6 ಹಾಕದಿರತ್ತೆ ಕೋಡೆ ವಿನ್ ಆತನತೆ ಮ್ಯಾಚ್ ಅರೆ ಕೊರಡು ಹಾಪುಂಡು ಖಾಲಿ ಸ್ಪ್ರೈಟ್ ದ ಬಾಟ್ಲಿ ದಾದ ಮಲ್ಪುನಾರು ಪ್ರಸಾದನ್ನೇ 6 ಸ್ಪ್ರೈಟ್ ದ ಬಾಟ್ಲಿ ಕೊಡ್ತಾನೆ ಅಂಗಡಿ ಹಿಡ್ದೆತ್ತನು ಬೇರೆ ಇರ್ನ ಸ್ಪ್ರೈಟ್ ದ ಬಾಟ್ಲಿ ಹಿಡಿದು ಮೋನೆಗೆ ತಕ್ಕದು ಬೋವೇರು ಓ ದೇವ್ರಿ ಇಜ್ಜಿ ಮೇಕಪ್ ದ ಯಾನು ಕೊರ್ರೆ ಆಪು ಜಕ್ಕ ಇರಂಗ್ ಈನ ಪೇಮೆಂಟ್ ಕೊರ್ಪೆ ಈರು ಕೊರ್ಲಿ ಪ್ರಸಾದ್ ಅನ್ನಂದ ಅವು ಪ್ರಸಾದನ್ನ ಗೂಗಲ್ ಮಲ್ಪುಗ ಗೂಗಲ್ ಮಲ್ಪೇರು ಬಂಡಿ ಪ್ರಸಾದನ ಗೂಗಲ್ ಮಲ್ತೆ ಬತ್ತನ ಚೆಕ್ ಮಲ್ಪ್ಲೆ ಅವರ ಡನ್ ಬಂದು ಬತ್ತನ ಮೂಲು ನನ್ನ ಬಕ್ಕ ಕೂಡ ಕೇನುಚ್ಚಿ ಇತ್ತ ಡನ್ ಬತ್ತ ನಾನಂತ ಇತ್ತ ಚೂ ಟೈಮ್ ಅದು ಬರ್ಪುಡಿ ಒಂದಕ್ಕೆ ಅಕೌಂಟ್ ಸುಮಕ್ಕನ ಬೀಡಿದ ಕಾಸು ಕೊರ್ಲೆ ಅನ್ನಂದು ಸುಮಕ್ಕ ಬೀಡಿ ಪತ ಬೈದಿರತ್ತೆ ಈರ್ ಪಂತಿರತ್ತೆ ಮಂಡೆ ಚಾಯ್ ಪೆಟ್ಟಿಗೆ ಬೀಡಿ ಒಯ್ಪುಡುಂದು ಆರ್ ಬೀಡಿಲ ಪತ ಬೈದಿರತ್ತೆ ಐತಲ ಕಾಸು ಕೊರೋಡು ಲೆಕ್ಕ ಮಲ್ತದು ಸುಮ ಸಿಸಿತ್ತಿನ ನಮಕಿತ್ತು ತೆಲಿಪುನು ಬೆಸ್ಟ್ ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಆರ್ ಸಿಂಪಲ್ ಬಾಯ್ ಒಳ್ಳೆಯರು ಸಿಂಪಲ್ ಬಾಯ್ ತೋಜ್ಜಿರತ್ತ ವಿನ್ ಆನಲ್ಲ RCB ವಿನ್ ಆತನಲ್ಲ ಸಿಂಪಲ್ ಬಾಯ್ ಇಜ್ಜಿರು ಪ್ರೀತಿ ಸಿಸ್ ಓಡೆ ಪೋಯೇರು ಅರೆ ಸಾಕಾತ ನಾನು ಕೋಡೆ ಇನೋಡ್ ಕುಲ್ದು ಬೀಡಿದ ಕ್ಯಾಶ್ ವಿರಾಟ್ ರಕ್ಕಿ ನೋಡು ಆಯ್ ಮಸ್ತ್ ಒಯ್ತೀನಿ ಕೇಳಿ ವಿಲಾಸಿನಿ ಅವರಿಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದ್ ಅವರು ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ಇತ್ತ ವಿರಾಟ್ 4 ದಿನ ಕಾಲ್ ದೆಪ್ಪ ಏರ್ನಲ್ಲ ವಿರಾಟ್ ಗೊತ್ತಾನೆ 4 ದಿನ ಪೇಮೆಂಟ್ ಪಂಗನಾಮ ನಾನು ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಇನಿ ಬೆಂಗಳೂರು ಬರ್ಪೆ ಅಡೆಗೆ ಪೋಯಿ ಇನಿ ಬೆಂಗಳೂರು ಬರ್ಪೇರ್ಗೆ ಪ್ರಸಾದನ್ನೇ ಬೀಡಿಲ ಸರಿ ಇಜ್ಜಿ ಪನುಡು ಇತ್ತೆ ವಿರಾಟ್ ಗರ್ವಾಡು ಇತ್ತೆ ಆಯೆ ತಾಯಿ ಗರ್ವಾಡು ಇತ್ತೀನಿ ನೀ ಖುಷಿ ಟುಪ್ಪಡತೆ ಆ ಬೀಡಿಲ ಸರಿ ಇಜ್ಜಿಡ ಬೀಡಿ ಸುಮಕ್ಕನ ಬೀಡಿ ಏಚ್ ಪೊರ್ಲುದ ಬೀಡಿ ಗೊತ್ತುಂಡೆ ಮಾರಿ ಪೊರ್ಲು ಬೀಡಿ ಅರ್ನ
ವೈಟ್ ತಗೊಳ್ ತೂದು ಅವನ್ ಹೇಳಿಕೆ ಎನ್ಮಕ್ಕೆ ಕೊಂತೇರು ಗೊತ್ತುಂಡೆ ಬೀಡಿನು. ಓ ಬೀಡಿ ಚಂಡಿ ಆತನ ಅವು ಚೂರು ಬರ್ಸ ಪನಿ ಕೊಡ್ತುಲತೆ ಅವನಿಕುಳು ಸರಿಟಿ ದೀತೋಡು ಮಾರ್ರೆ ಇತ್ತೆ ಚಂಡಿ ಆತನ ಬಂದ ಆಪಡ ಆರ್ ಕೊರ್ನಾಗ ಎಡ್ಡೆತ್ತು ಜವಳು. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು. ಗುಡ್ ಅಂತ ಹೇಳ್ತಾ ಇದ್ರೆ ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು. ರೇಣುಕಾಂಬ ನಿಲಯ ಅವರು ಬಂದ್ರು. ಹಾಯ್ ರೇಣುಕಾ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸಿಸ್ಟರ್, ನಿಮಗೆ ನಿನ್ನೆ ಗಿಫ್ಟ್ ಕೊಟ್ಟಿದ್ದೇನೆ, ರಿಟರ್ನ್ ಮಾಡಿ ಆಯ್ತಾ ನನ್ಗ. ನಾನು ಆಲ್ರೆಡಿ ಕನೆಕ್ಟೆಡ್ ರೇಣುಕಾಂಬ ನಿಲಯ ಅವರೇ, ನಾನು ಆಲ್ರೆಡಿ ಕನೆಕ್ಟ್ ಆಗಿದ್ದೇನೆ ನಿಮ್ಗೆ. ನಾನು ನಿಮ್ಮ ವಿಡಿಯೋ ನೋಡಿದ್ದೇನೆ, ವಿಡಿಯೋಗೆ ಕಮೆಂಟ್ ಹಾಕಿದ್ದೇನೆ, ಕನೆಕ್ಟ್ ಆಗಿದ್ದೇನೆ ಆಲ್ರೆಡಿ. ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು. ಹಾಯ್ ಎಲ್ಲರಿಗೂ ಅಂತ ಹೇಳ್ತಾ ಇದ್ದಾರೆ ರೇಣುಕಾಂಬ ಅವರು. ಹಾಯ್ ಮಾಡ್ತಾ ಇದ್ದಾರೆ ಎಲ್ಲರಿಗೂ. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಥ್ಯಾಂಕ್ ಯು. ಸುಮಕ್ಕ ಸರಿಯಾದ ತರ್ಪಲ್ ಪಾಡುಜೇರಿ ಬೀಡಿದ ಗಾಡಿ ದೇವ. ಹಾಯ್ ಎಲ್ಲರಿಗೂ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಹಾಯ್ ಎಲ್ಲರೂ ಹಾಯ್ ಮಾಡಿ ರೇಣುಕಾಂಬ ಅವರಿಗೆ. ಬೀಡಿ ಚಂಡಿ ಆಂಡ ಈರುದಾನಿ ಚಂಡಿ ಲೆಕ್ಕ ಮಲ್ಪರ್ ಅಯ್ಯೋ ಅಂಚ ಹತ್ತು ಪ್ರಸದನ ಪನೋಡ ಆಪಡತ್ತೆ ಫಸ್ಟೇ ಬೀಡಿ ಬಂಡ ವರ್ಷ ಪೂರ್ಣಗ ಚಂಡಿ ಬೇಗ ಆಪಡ ಈಗ ಚೂರವಿರು ಮಲ್ತಿ ಓಡು ಸೇಫ್ ಆದ್ದಿ ಓಡವೇನು. ಹೌದು ಯಾವಾಗ ಅಂತೇಳಿ. ಹೌದು ರೇಣುಕಾ ಸಿಸ್, ನಾನು ಯಾವ್ದಾ ಒಂದು ಲೈವ್ ಅಲ್ಲಿ ನಿಮ್ಗೆ ಕನೆಕ್ಟ್ ಆಗಿದ್ದೇನೆ, ಮುಂಚೆ ಕನೆಕ್ಟ್ ಆಗಿದ್ದೇನೆ ನಾನು ಬಾಕಿ ಇಡುದಿಲ್ಲ ಎಲ್ಲ. ನೀವೇ ಆಗಿರ್ಬೇಕು, ನೀವು ನಿನ್ನೆ ಕಮೆಂಟ್ ಮಾಡಿದಿರಲ್ಲ ನನ್ಗೆ, ಆಗ ನಾನು ಆಲ್ರೆಡಿ ಕನೆಕ್ಟೆಡ್ ನಿಮ್ಗೆ. ಮತ್ತೆ ಬೇಕಾದ್ರೆ ತೆಗ್ದು ಪುನಃ ಮಾಡ್ತೇನೆ ಬೇಕಾದ್ರೆ. ರೇಣುಕಾಂಬ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಥ್ಯಾಂಕ್ ಯು ರೇಣುಕಾ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ನಿಮ್ದು ಲೈವ್ ಎಷ್ಟು ಗಂಟೆಗೆ ರೇಣುಕಾ ಅವರೇ? ನೀಲಕಂಠ ಕಲಿಗೆ ಬಂದ್ರು ಹಾಯ್ ಅಂತ ಹೇಳ್ತಾ ಇದ್ರೆ. ಹಾಯ್ ನೀಲಕಂಠ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ರೇಣು ಅವರೇ ಕೋಪ ಅಂತ ಹೇಳ್ತಾ ಇದ್ದಾರೆ, ಯಾಕೆ ಕೋಪ ರೇಣು ಅವ್ರ ಹತ್ರ? ರೇಣು ಅವರೇ ಪ್ರಸಾದ್ ಅವ್ರ ಕೋಪ ಅಂತೆ ನಿಮ್ಮ ಹತ್ರ. ವಿಲ್ಲು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ರೇಣುಕಾಂಬ ಅವರು. ವಿಲಾಸಿನಿ ಸಿಸ್ಗೆ ಕರೀತಾ ಇದ್ದಾರೆ ವಿಲ್ಲು ಸಿಸ್ ಅಂತ. ಪ್ರಸಾದ್ ಬ್ರದರ್ ಕೋಪ ನನಗಂತೂ ಕೋಪ ಇಲ್ಲ. ಹೌದು ರೇಣುಕಾಂಬ ಸಿಸ್ಗೆ ಕೋಪ ಇಲ್ಲ. ಅಯ್ಯೋ ಪ್ರಸಾದ್ ನಮ್ಮ ನ್ಯೂ ರಿಡ್ಸ್ ಕಾರ್ ಬುಕ್ ಮಲ್ಪುಗ ಅತ್ತಿ ರಿಡ್ಸ್ ಕಾರ್ ಬುಕ್ ಮಲ್ಪನೆ ಪೇಮೆಂಟ್ ಬೈಜಿ ಬಂದ್ಪಾರ ಕೂಡ ಕಾರ್ ಓಡಿ ಬುಕ್ ಮಲ್ಪು ನೀರು. ವಿಲಾಸಿನಿ ಬ್ಯೂಟಿ ಲೈಫ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ, ಥ್ಯಾಂಕ್ ಯು. ಮಲ್ಪುಲಿ ರಂಜಿತ್ ಬ್ರೋ ಪಂದು ಹಾರ್ಟ್ ಕೊರೊಂದಿರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಕೊಟ್ಟೆ ಅಕ್ಕ, ಇತ್ತ ಕೊರ್ಪಿನ್ ರಂಜಿತ್ ಲೈಕ್. ಓಕೆ ಥ್ಯಾಂಕ್ ಯು ರಂಜಿತ್, ಥ್ಯಾಂಕ್ ಯು. ಮಸ್ತ್ ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್. ವಿಲಾಸಿನಿ ಕರೀಬ್ 1 2 3 ಕರೀಬ್ ಅವರು ಬಂದ್ರು. ಇವತ್ತು 10:30ಕ್ಕೆ ಲೈವ್ ಇದೆ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಬರ್ತೇವೆ 10:30ಕ್ಕೆ. ಮಾತ್ರ ಆ ಕಾರ್ಡ್ ಸಂಗೀತ ಪಕ್ಕ ಪ್ರೀತಿ ಕುಲ್ಲರ ಒಂದು ರಂಜಿತ್ ಬ್ರೋ ಅಂದಂದು ಎಂಕ್ಲೆಗ ಒಂದು ಮಾರ ಅವು ಎಲ್ಲೇ ಕಾರತ್ತೆ ಮಾರ ಎಂಕ್ಲೆ ಇನೋವನೆ ಎಲ್ಲೇ ಗಾಡಿ ದಾನೆ ಒಂದೇ ಪ್ರಸಾದನ ದಾನೆ ಒಂದೇ ಕುಲ್ಲರ ಯಾನ್ ಕುಲ್ದೆ ಇಟ್ ಕಾರಟ್ ಯಾನ್ ಕುಲ್ದು ತೂದಾತ್ ನಾವು ಕಾರಡ್. ವಿಲಾಸಿನಿ ಸಿಸ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಕಬೀರ್ ಅವರು. ಸುಮಕ್ಕನ ಊರುಗು ಲೆಸಪೋನಾಗ ವಿಜಯೋತ್ಸವ ಗಾಡಿ ಬುಕ್ ಯಾನ್ ಮಲ್ಪು ಜಾರ ರಿಕ್ಷಾ ಎಂಚಿನ ಕರ್ಮ ಈ ರಂಜಿತ್ ಅರೆ ಇನೋವಾ ಬುಕ್ ಮಾಡಿನಿ, ಇನೋವಾನೆ ಬುಕ್ ಮಲ್ಪಲೆ. ಸೂಪರ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಕಬೀರಾ 9 ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು. ಪ್ರಸಾದ್ ಅಗ್ಲಿಗೆ ಟಿಪ್ಪರ್ ಬೊಕ್ಕ ಮಲ್ಪುಗಾವೆ ಬೋಡೆ ಟಿಪ್ಪರ್ ಬುಕ್ ಮಲ್ಪುನು ಪ್ರಸಾದಾನೆ ಮುರಂದಿಂಚ ಟಿಪ್ಪರ್ ಕನಪೇರು ಕೊನ್ಪೇರು ಟಿಪ್ಪರ್. ರಂಜಿತ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಕಬೀರ್ ಅವರು.
ರಂಜಿತ್ ಫೇಮಸ್ ಅಲ್ಲ, ನಮ್ದು ಕ್ಯಾಪ್ಟನ್ ಫೇಮಸ್ ಎಲ್ಲ ಕಡೆ. ಲೈಕ್ ಕೊಟ್ಟೆ ಪಂದು ಏತ್ ಮೆಸೇಜ್ ಪಾಡಿ ಅಕ್ಕ ಪೊಕ್ಕಡೆ ಪಾಡು ಫಸ್ಟ್ ಲೈಕ್ ಕೊರ್ತೆ ಅಕ್ಕ. ಓಕೆ ಅವು ಮಲ್ಲೆಜ್ಜಿ. ಓಕೆ ಓಕೆ ಸಪೋರ್ಟ್ ಮಲ್ಪೊರತೆ ಮಲ್ಲೆಜ್ಜಿ ಅವು ಯಾನ್ ಪೊಕ್ಕಡೆ ಬನ್ನಿ. ತಿಪ್ಪ ರೆಡಿ ಮಲ್ಪುಗ ಅವೇ ಬೆಸ್ಟ್ ಅಂದಂದ್ ನಿಕ್ಲು ಬಾರಿ ಜೋರುಲ್ಲ ರೀ ರಜ್ಜಲ್ಲ ರಂಜಿತ್ಲಾ ಪ್ರಸಾದ್ ಅಣ್ಣನ ಎಂಗ್ಲೇದ ಟಿಪ್ಪರ್. GNA ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಸ್ಪಿಲಾಸಿನಿಸಿಸ್ ಟಿಪ್ಪರ್ ಟಿಪ್ಪರ್ ಟಿಪ್ಪರ್ದ ಬಾಡಿಗೆ ಏರ್ ಕೊರ್ಪಿನ್ ಬಕ ಟಿಪ್ಪರ್ ಬುಕ್ ಮಲ್ತನ ಬಕ ಎಂಡಕೇನೊಚ್ಚಿ ಪ್ರಸದನ್ನ ಯಾನೇರಿಗೆ ಪಾಡಿಯ ಗೂಗಲ್ ಪೇ ಮಲ್ತೇನ್ ನನ್ನ ಪಕ್ಕಕ್ಕೇನೊಚ್ಚಿ ಎಂಡ. ವಿಲಾಸಿನಿ ಅವರಿಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದ್ ಅವರು. ವಿಲಾಸಿನಿ ಅವರೇ ಪಾರ್ಟಿ ಕೊಡ್ತಾರಂತೆ ವಿಲಾಸಿನಿ ಅವರು ಇವತ್ತು. ವಿಲಾಸಿನಿ ಅವರಿಗೆ ಎಲ್ಲರೂ ಜೈ ಹೇಳಿ. RCB ವಿನ್ ಆದ ಲೆಕ್ಕದಲ್ಲಿ ಪಾರ್ಟಿ ಉಂಟಂತೆ. ಪ್ರಸಾದ್ ಅವರೇ ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್. ವಿಲಾಸಿನಿ ಸಿಸ್ ಪಾರ್ಟಿಗೆ ಎಂತ ಚಿಕನ್ ಮಾಡ್ತೀರಾ? ಬಿರಿಯಾನಿ, ಚಿಕನ್ ಬಿರಿಯಾನಿ, ಚಿಕನ್ ಕಬಾಬ್ ಅದೆಲ್ಲ ಮಾಡ್ತೀರಾ? ಗುಡ್ ಅಂತ ಹೇಳ್ತಾ ಇದ್ದಾರೆ, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಕಬೀರ್ ಅವರು. ಥ್ಯಾಂಕ್ ಯು ಕಬೀರ್ ಅವರೇ ಬಂದು ಸಪೋರ್ಟ್ ಮಾಡುತ್ತಿದ್ದಕ್ಕೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಈ ಸಲ ಕಪ್ಪು ನಮ್ಮದೇ, ಕಪ್ಪು ನಮ್ಮದೇ. ವಿಲಾಸಿನಿಯವರ ಬೇಗ ಬನ್ನಿ, ಇವತ್ತು ಫುಲ್ ಪಾರ್ಟಿ ಉಂಟು, ದಯವಿಟ್ಟು ಸಂಪರ್ಕಿಸಿ. ಸಂಗೀತ ಕ್ಯಾಟ್ರಿಂಗ್, ಹೌದೌದು ಸಂಗೀತ ಕ್ಯಾಟ್ರಿಂಗ್ ಅತ್ತೆಂಗಲ ಬುದಾರ್ ಬೇತೆ ಕ್ಯಾಟ್ರಸ್ ದ ಬುದಾರ್. ಅಯ್ಯೋ ದೇವರೇ. ನಿಮ್ದು ಟಿಫಿನ್ ಆಯ್ತಾ ಸಿಸ್ಟರ್ ಅಂತ ಕೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್. ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ನಂದು ಆಗಿದೆ ಕಬೀರ್ ಅವರೇ, ನಿಮ್ದು ಆಯ್ತಾ? ನಂಗೆ ದೋಸೆ ಇವತ್ತು. ಇವತ್ತು ಉದ್ದಿನ ದೋಸೆ. ಪ್ರಸನ್ನ ಚಾಪರಿಯಾರ, ರಂಜಿತ್ ಚಾಪರಿಯಾರೇ, ದಾದ ತಿನ್ಯಾರು. ವಿಲಾಸಿನಿ ಸಿಸ್ ಎಂತ ಟಿಫಿನ್ ಮಾಡಿದ್ರಿ ಇವತ್ತು? ನಂದು ಆಗಿಲ್ಲ, ಏನು ಆಗ್ಲಿಲ್ಲ. ಲೇಟ್ ಆಯ್ತಾ? ಲೇಟಾ ನಿಮ್ದು? ಖುಷಿಯಾಗಿದೆ ಏಕೋ ನಿನ್ನಿಂದಲೇ, ನಿನ್ನ ನೋಡದೆ ಹೀಗೆ ಇರಲಾರೆನೆ, ಒಮ್ಮೆ ನೀನಕ್ಕರೆ ನಾನು ತುಸು ನಾಚುವೆ. ಕಿರಣ್ ಕುಮಾರ್ ಅವರು ಬಂದ್ರು, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಕಿರಣ್, ವೆಲ್ಕಮ್ ಟು ಮೈ ಲೈವ್. ಕಿರಣ್ ನಮ್ಮ ವಿನ್ನಾಯ ಕಿರಣ್, RCB ವಿನ್, ಕಪ್ಪು ನಮ್ದೇ ಕಿರಣ್, ಈ ಸಲ ಕಪ್ಪು ನಮ್ದೇ. ರೋಲ್ ನಂಬರ್ 10 ಪ್ರೆಸೆಂಟ್ ಟೀಚರ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಕಿರಣ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಲೈವಿಗೆ ಬಂದವರು ಹೈಡಲ್ಲಿ ಇರಬೇಡಿ, ಮೆಸೇಜ್ ಮಾಡಿ, ಕಮೆಂಟ್ ಮಾಡಿ. ನಾನು ಓಡಿಪೋಡು ಕಮೆಂಟ್ ಪೂರ ಓಡಿಪೋತು ಮಾರ್ರೆ, ಎಲ್ಲಿ ಉಂಟು ಕಮೆಂಟ್ ಎಲ್ಲ?
decoration అడిగి ఉందానా నూతుతున్నా అడిగి ಅತಿಯೆಲ್ಲ ಮಲ್ಚಿರ ಮೆಸೇಜು ಇಜ್ಜಿ ಏನೆಲ್ಲ ಬೈಜಿ ಸಾಂಗ್ ಸೂಪರ್ ಸಂಗೀತ ಅವರೇ ಥ್ಯಾಂಕ್ ಯು ಕಿರಣ್ ಅವರೇ ಆ ರಂಜಿತ್ಲ ಪ್ರಸದನ್ನೆಲ್ಲ ಪೋಯರಾ ಅಂದು ರಂಜಿತ್ ಬ್ರೋ ಈ ಪೊಂಜೋಗು ಪೇಮೆಂಟ್ ಬೇಗ ಪಾಡ್ಲೆ ಮಾರ ಇಜಿನ ಸಾಂಗ್ ಪಾಂಡ್ ಕೆಟ್ಟವರು ಅಯ್ಯೋ ಪ್ರಸದನ್ನ ಸಂಗೀತ ಅವರೇ ನಮಸ್ತೆ ಹೇಗಿದ್ದೀರಾ ನೀವು ವೆರಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಅವರು ನಿಮ್ಗೆ ಯೋಗ ಮಾಡಿ ಹೋಗಿ ಪ್ಲೀಸ್ ಅದು ಬೇಡ ಯೋಗ ಮಾಡುದಿಲ್ಲ ನಾನು ಕಿರಣ್ ಅವರೇ ಯೋಗ ಬೇಡ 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 ಯೋಗ ಯೋಗ ಹೀಗೆ ಕೂಡಿ ಬಂತು ഞാൻ യോഗ മൽപ്പര പോണ്ടുണ്ടത്തെ ಕಿರಣ್ ರಡ್ಡು ದಿನ ಲಕ್ಕಯ್ಯ ಬಿಲ್ಕುಲ್ ಲಕ್ಕಯ್ಯ ಅಲ್ಲ ಮುನೆನ್ನ ಇಲ್ಲದ ಬೇಲೆ ಪುರ ಒರಿದು ಪೋವಲೆ ಮೆಸೇಜ್ ಮಲ್ಪನ ಲೇಟ್ ಆಂಡ ಪದ್ಯ ಬರ್ಪುಂಡು ಬಕ್ಕ ಬಾಯ್ಡ್ ಬಕ್ಕ ನೆರೊಚ್ಚಿ ಎಲ್ಲ ಪದ್ಯ ಬನ್ನಗ ಓ ಬೆಳ್ಳಂ ಬೆಳಗ್ಗೆ ದಾರಿ ಬಿಡು ಓ ಬೀಸೋ ಗಾಳಿಗೆ ದಾರಿ ಬಿಡು ಬೆಳಗು ಜನ ಬೋಡು ಬೇಳೆಗೆ ಜನ ಬೋಡೆ ಅಯ್ಯೋ ಅವು ಬೇಲೆ ಎತ್ತು ಕಿರಣ್ ಎಂಕ ಇಲ್ಲದ ಎಣ್ಣೆ ಇಲ್ಲದ ಬೇಲೆ ನನ್ನ ಮನೆಯ ಕೆಲಸ ಅದು ಯಾರು ಮಾಡುದು ಮತ್ತೆ ಎಲ್ಲ ಅಲ್ಲೆಲ್ಲಿ ಇರ್ತದೆ ಅಟಿಲ್ಲ ಮಲ್ಪುಡತ ಮಾರೆ ಒನಸು ನೊಚ್ಚ ರಡ್ಡು ದಿನ ಜೆತ್ತು ನೆಂಚ ಮೈನ್ ಉಣೋಡು ತಿನ್ನೋಡು ಒಡೆ ಬೇಲೆಗ್ ಜನ ಬೋಡು ಆ ಪ್ರಸಾದನಿಗೆ ಏನೋ ದಿತ್ತಿರಿ ಒಂಜಿ ಬೇಲೆ ಜನ ಬೋಡ ಪನ್ನೆ ಯಾನ್ ಒಳ್ಳೆ ಪನೊಂದಿತ್ತೆ ಪ್ರಸಾದನ್ನೆ ಕೇನ್ ಗಾರ್ಡ ಬರ್ಪರ ಅಂತ ಪ್ರಸಾದನ್ ಒಳ್ಳಾರ ಅಲೆ ಬೇಲೆ ಜನ ಬೋಡಿಗೆ ಆಯ್ತು ಯಾನ್ ಬರ್ಪೆ ಅಟಿಲ್ ಬರ್ತಾರ ಈರ್ ಬರ್ಪಾರ ಅಯ್ಯೋ ದೇವಾ ಓ ದೇವ ನಾವು ಯಾರಿಗೂ ಕಮ್ಮಿ ಇಲ್ಲ ನಮ್ ಯಜಮಾನ್ರಂದ್ರೆ ಸುಮ್ನೆ ಅಲ್ಲ ರಾಣಿ ನಿನ್ಗೆ ಬುದ್ಧಿ ಇಲ್ಲ ಒಣ ಜಂಬ ಮೈಗೆ ಒಳ್ಳೇದಲ್ಲ ಫಾಸ್ಟ್ ಫುಡ್ ಮಲ್ಪೆ ಅಯ್ಯೋ ಅವು ಜುವಾಗ ಆಪುಜಿ ಕಿರಣ್ ಫಾಸ್ಟ್ ಫುಡ್ ದಿನವಲ್ಲ ಕಬೀರ್ ಮತ್ತೆ ಹೇಗೆ ಇದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ ರಂಜಿತ್ ಅವರು ಫಾಸ್ಟ್ ಫುಡ್ ಶೋಕ್ ಮಲ್ಪುವಾರೆ ಅಂಚನೆ ಒಂಜಿ ಬಯ್ಯ ನಂಗೆ ಅಂಗಡಿ ಪಾಡೊಲಿ ಮಾರ್ರೆ ಫಾಸ್ಟ್ ಫುಡ್ ದ ಕಿರಣ್ ಮೇ ರಂಜಿತ್ ಬರ್ಪೇರು ತಿನ್ರೆ ಫಾಸ್ಟ್ ಫುಡ್ ಅರೆ ಬಾರಿಗೆ ಅರ್ಡೆತ್ತೆ ಕಾಸುಂಡು 1/2 ಕೋಟಿ ಕಾಸುಂಡು ಅರ್ಡೆತ್ತೆ ಇತ್ತೆ ಫಾಸ್ಟ್ ಫುಡ್ ಬಕ್ಕ ನನರೆ ಜೈ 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 RCB ಜೈ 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 RCB ಈ ಸಲ ಕಪ್ಪು ನಮ್ದೇ ಓಕೆ ಪ್ರಸಾದ್ ಪೇಮೆಂಟ್ ಸಂಗೀತಕ್ಕ ಮಲ್ಪುಗ ಮಾರೆ ಕೂಡ ಈ ಕಿರಿಕ್ ಮಲ್ಪುನ ಬೊಡ್ಚಿ ಈ ಪೊಂಚ ಕಿರಿಕ್ ಮಲ್ಪುನ ಬೊಡ್ಚಿ ಯಾನ್ ಕಿರಿಕ್ ಮಲ್ದಿಜಿ ಯಾನ್ ಎಕ್ಕಡು ಪನ್ನಿ ಮಾತ್ರ ಅಂಕಿಂಚಿನ ಯಾನ್ ಇಜಿನ ಪೇಮೆಂಟ್ ಕಿರಿಕಿರಿ ಮಲ್ಪುಜಿ ಆಪಲ ಕೊರ್ಲಿ ಏನ ವಾಯ್ಸ್
ಮಾಲಾಶ್ರೀಲಕೊಂಡ. ಓ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಎಂಕ್ ಮಾಲಾಶ್ರೀ ಇಷ್ಟ ಗೊತ್ತುಂಡ ಹೀರೋಯಿನ್ ಮಾಲಾಶ್ರೀ. ಆಕಾಶದಾಗೆ ಯಾರು ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೆ, ಈ ಭೂಮಿ ಮೇಲೆ ಯಾರು ತೋಟಗಾರನು, ಮಲೆನಾಡ ಮಾಡಿ ಹೋಗೋನೆ, ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರ ಮಾಡುವ ಮರ, ಆಕಾಶದಾಗೆ ಯಾರು ಮಾಯಗಾರನು. ರಂಜಿತ್ ಬ್ರೋ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ನಿಮ್ಗೆ ಗುಡ್ ಮಾರ್ನಿಂಗ್ ಅಂಡ್ ಸ್ವೀಟ್ ಡೇಸ್ ಆಲ್ ಡೇಸ್, ಹ್ಯಾಪಿ ಯುವರ್ ಲೈಫ್ ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಅವರು. ಮಾಲಾಶ್ರೀನ ಏತು ಪದ್ಯ ಉಂಡು ಗೊತ್ತಿನ ಒಂಜಿಲ ನೆನೆ ಬರ್ಪುಜಿ. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೇವೋ ಕೋಗಿನೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿನೆ, ಮಾಂಗಲ್ಯದಿಂದ ನಂಟಾದರೂ ಮನಸೇರೋ ಮದುವೇನೆ ಸುಖವೆಂದರು. ಚಾಂಡ್ ಅಕ್ಕ ಬನ್ಸು ಉಡುಪಿದ ವಿರಾಟ್ ರಜತ್ ಗ್ಲ ಕಡಪುಡ್ರೆ ಉಂಡಿ ಅಕ್ಕ ಕಡಪುಡ್ಲೆ ಅಕುಲ್ ಬನ್ಸ್ ಆಂಡಲ್ ತಿನಾಡು ಕೋಡೆ ಗೊಬ್ಬುದಿರತ್ತ ಇನಿ ಬನ್ಸ್ ತಿನ್ನಾಡು ಅಕುಲ್. ಅವು ಸ್ಯಾಡ್ ಸಾಂಗ್ ನಮ್ಮೂರ ಇವರಾಂಡತೆ ಅವು ಬಾರಿ ಸ್ಯಾಡ್ ಸಾಂಗ್ ಮಸ್ತ್ ಇಷ್ಟದ ಸಾಂಗ್ ಇಂಕ್ ರಾಮಚಾರಿ ಪಿಕ್ಚರ್ದ. ಜೋಗುಳ ಬೇತೆ ಉಂಡು ಜೋಗುಳಗ್. ಕಿರಣ್ ಈರ್ಲ ಬರೋಡು ಆವೆ ಎಲ್ಲ ವಿಜಯೋತ್ಸವದ ಪ್ರೋಗ್ರಾಮ್ ಉಂಡು, ಈರ್ಲ ಬರೋಡು ಆವೆ ಪನೊಂದುಲ್ಲೇರು ಕಿರಣ್. ಈ ಮೇರ್ ರಂಜಿತ್ ವಿಜಯೋತ್ಸವ ಮಲ್ಪುವೆರ ಎಂಜಿನ ಮಲ್ಪೆರ್ ಗೊತ್ತಾಗ ಕೂಡ ಬನ್ಸ್ ಕಟ್ಟದು ಕೊರ್ಪೇರಿ ಅಕ್ಲೆ. ಮೆಸೇಜ್ ಬೈಜಿನ ಪದ್ಯ ಬರ್ಪುಂಡು ಬೇಗ ಮೆಸೇಜ್ ಬರೋಡು. ಈ ಸಂಜೆ ಯಾಕಾಗಿದೆ ನೀನಿಲ್ಲದೆ, ಈ ಸಂಜೆ ಯಾಕಾಗಿದೆ, ಕೇಳಿಸದೆ ಕಲ್ಲು ಕಲ್ಲಿನಲಿ ಕನ್ನಡ ನುಡಿ ಕನ್ನಡ ನುಡಿ. ಆವು ತೂಪೆ ರಂಜಿತ್ ಬ್ರೋ ಪನೊಂದುಲ್ಲೇರು. ಮಾತೆಲ್ಲ ಬರೋಡು ಅವೇ ಪನ್ಪೆ ನನಲ ಇನ್ವಿಟೇಷನ್ ಕಾರ್ಡ್ ಮಲ್ಪೆರೆ ಕೊರ್ತುಜಿ ಗೆಸ್ಟ್ ಏರ್ ಪಂದ್ ತೂವೋಡು ಅತ್ ಎಲ್ಲೆಗ್ ನನ್ನ ಏಪ ಇನ್ವಿಟೇಷನ್ ಮಲ್ಪೆರೆ ಕೊರ್ಪಿನಿ ವಾಪಸ್ ದಕ್ಕುಲ್ ಕೊರ್ಪೇರು ಮಲ್ತ್ ಎಲ್ಲೆಗ್ ಇರು ವಾಟ್ಸಪ್ ಮೆಸೇಜ್ ಪಾಡ್ಲೆ ಪೂರ ಅಪಗ ಪೂರ ಎಲ್ಲ ಬರ್ಪೇರು ಅವನ್ನ ಒರಿಯೋನು ಇನ್ವಿಟೇಷನ್ ಖರ್ಚು ಪೂರ ಗೆಸ್ಟ್ ಆತಜಿ ಪಂಡ ನಲ್ನ ಇತ್ತೆ ಗೆಸ್ಟ್ ಕಿರಣ್ ಬರ್ಪೆರೆ ಕೇಳಿ ಒಂಜಿ ಗೆಸ್ಟ್ ಅದು ಕಿರಣ್ ತೂಪಿನಿ ಅತ್ತು ಬರೋಡು ವಿರಾಟ್ ಪಂತೆ ಇಲ್ಲ ಬರ್ಪರ್ ಬಂದು ಮಾರ್ನಿಂಗ್ ಆತಡು ಸಂಜೆ ಪನ್ಪೇರು ಅಂದಂದ ಅವು ಚೂರು ಪನ್ನಿ ಪದ್ಯ ಬನ್ನಿ ಇತ್ತೆ ಮಾರ್ನಿಂಗ್ ಗೋಲ ಪದ್ಯ ಇಜ್ಜಿ ಐಕ್ ಬಯ್ಯದ ಪದ್ಯ ಬನ್ನಿ. ಆಹಾ ಬಿರಿಯಾನಿ ಬಾಯಲ್ ಸುರಿಯಾನಿ. ಜೊತೆಯಾಗಿ ಹಿತವಾಗಿ ಓಕೆ ಸರ್ವೆರ್ಲ ಬರಡು ಫಂಕ್ಷನ್ ಪೂರ ಬರ್ಪೇರು ಸೇರಿ ನಲಿವಾ ಸೇರಿ ಕುಣಿವಾ
ನನ್ನ ಬದುಕಲ್ಲಿ ನೀ ಎಂದು ನೆರಳಾಗಿರು, ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಹಾವು ಬರ್ಪೆ ರಂಜಿತ್ ಬ್ರೋ ಪನೊಂದುಲ್ಲೇರು. ಬಲೆ ಬಲೆ ಕಿರಣ್ ಬರೆ ರಂಜಿತ್ ಬಾರಿ ಬಂಗೋಳೊಂಜಿ ವಿಜಯೋತ್ಸವದ ಪಾರ್ಟಿ ದಿವೊಂದುಲ್ಲೇರು. ಅರ್ಧ ಕೋಟಿ ಐಕೊಂತೆ ಕೆಲವು ಖರ್ಚಾವು. ಎಕಡೆ ದಿಚ್ಚ ಪನೊಂದುಲ್ಲೇರು ಅರ್ಧ ಕೋಟಿ ಅರ್ಧ ಕೋಟಿ ಅರ್ಧ ಕೋಟಿ. ಅರ್ಧ ಕೋಟಿ ಹೆಂಗ್ ಗೊತ್ತಾವುಜಿ. ಕೋಗಿಲೆ ಕೂಗಿದೆಯ ತಂತಿಯ. ಒಪ್ಪ ಡ್ಯೂಟಿ ಪೋಯಿರು ಮಧ್ಯಾಹ್ನ ಬರ್ಪೆ. ದಯೆ ಈ ಪೋಪ ಹೆಚ್ಚು ಕಟ್ಟದಿಜ್ಜಾತ. ವನಸ್ದ ವ್ಯವಸ್ಥೆ ಉಂಡೆ ರಂಜಿತ್ ಬ್ರೋ. ವನಸ್ದ ವ್ಯವಸ್ಥೆ ಕೇಳಿ ಕೇಳಿ ವನಸ್ದ ವ್ಯವಸ್ಥೆ ಫಸ್ಟ್ ಅವು ಬೋಡಪ್ಪ ವನಸಿಂಜಂದೆ ಆಪುಜಿ ಮಾರೆ ಎಂಕ್ಲ ನೆನಪಿಜ್ಜಿ ಕಿರಣಿ ಪನ್ನ ಗೊತ್ತಾಂಡು. ಊಟ ಉಂಟಾ ರಂಜಿತ್? ಊಟದ ವ್ಯವಸ್ಥೆ ಉಂಟಾ? ಇಜಿನ ಬುತ್ತಿ ಕೊನ್ಕ ನಮ್ಮ ಟಿಫಿನ್ ಕೊನ್ಕ ಉಲ್ಟಿ ಅರಿಗೆ ಊಟದ ವ್ಯವಸ್ಥೆ ಮಲ್ಪರೆ ಆಯ್ಜಿರ ಅರ್ಧ ಕೋಟಿಡ್ ಕಮ್ಮಿ ಆಂಡ. ಓಕೆ ಕಿರಣ್ ಇರೆಗ್ ಬರ್ರೆ ಗಾಡಿ ಬೋಡಾವೆ ಬ್ರದರ್ ನೀ ಪೂರ ಇಲ್ಲ ಗಾಡಿ ಮಲ್ಪುಂಡು ರಂಜಿತ್ ಬ್ರೋ. ಬೊಕ್ಕ ಇತ್ತೆ ಪೇಮೆಂಟ್ ಏರ್ ಕೊರ್ಪೆರ್ ಗೊತ್ತುಜಿ ಎಗ್ ಅರ್ಧ ಕೋಟಿ ಬರ್ಪುಂಡು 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 ಪೇಮೆಂಟ್ ದಾಯೆ ಬತ್ತಿ ಎನ್ನೆಲ್ಲದೆ ದುಡ್ಡು ಉಂಟೆ ಆಯ್ತಾ. ತುಮ್ಮಿ ಎನ್ನೆಲ್ಲ ಪ್ರೀತಿ ಸಿಸ್ನೆಲ್ಲ ಗುರ್ತುಂಡಾಗಿ ನೋದಾಗಿ. ಕ್ಲೀನ್ ಆಂಡ್ ಆಯ್ತು ಚೂರು ನೀರ್ ಪಾಡ್ದು ಇಂಚ ಅವು ಫುಲ್ ಕ್ಲೀನ್ ಆಯ್ನಿ. ಅವು ಕ್ಲೀನ್ ಆಯ್ನಿ ಫುಲ್ ತುಲ ಹೊಸ ತುಲ ಕಾಣವು ಸೂಪರ್ ಆಣಿತ್ತೇವು. ಅವು ನೀರ್ ಪಾಡ್ದು ಬಕ್ಕ ಪೇಸ್ಟ್ ಪಾಡ್. ಕಂಗ್ರಾಚುಲೇಷನ್ ಮೋನೋ ಚಾನಲ್ ಸಂಗೀತ ಓಲ್ ಮೋನೋ ಚಾನಲ್ ಒಟ್ಟು ಮೋನೋ ಆವೇರೆ ನಲ್ಲ ವಾಕಾಲ ಉಂಡ ನಲ್ಲ 4 ವರ್ಷ ಬೋಡಾಂಗ್ ಮೋನ ಆತು ಬೇಗ ಆಪುಜಿ ಕಿರಣ್ ದಾಲೆಜ್ಜಿ ಮೋನ ಬಾರಿ ಬಂಗೋಂಡು ಮೋನ ಆವೆರೆ ಎಂಕ್ ದಾದನ ಎಂಕ್ ನಂಬಿಕೆಲ ಇಜ್ಜಿ ಮೋನ ಆಪುಂಡು ಒಂಜಿ ಮಲ್ಪುಂಡು ಲೈವ್ ಮಲ್ಪುಂಡು ಓಲ್ ಮೋನ ಆಪುಂಡು ಮೋನೊಲ ಆಪುಜಿ ದಾಲೆಜ್ಜಿ ವಿಡಿಯೋ ಪಾಡ್ನು ಶಾರ್ಟ್ ವಿಡಿಯೋ ಪಾಡ್ಂಡು ಅವೇ ಬರ್ಪುಂಡು. ವಿಡಿಯೋದ ಉಂದೇ ಜಾಸ್ತಿ ಆವೊಂದುಂದತೆ ಸಂಖ್ಯೆ ಜಾಸ್ತಿ ಆವೊಂದುಂದತ್ತಂದೆ ನಿರ್ನ ವಾಚ್ ಅವರ್ ಬಾರಿ ಕಮ್ಮಿ ತಿಕ್ಕುಂಡು ದಾಲೆಜ್ಜಿ. ಒಂಜೊಂಜಿ ರಡ್ಡ್ ರಡ್ಡ್ ಮೂಜಿ ಮೂಜಿ ಆಡಾಪಿನ ಆತೆ ದಾಲೆಜ್ಜಿ ಮೋನೋ ಚಾನಲ್ ಮೋನೋ ಪನ್ನಗ ಮಂಡೆ ಆಲಾಪುಂಡು ಅಂಚಾಪುಂಡು. ಮೋನೋ ಆವೆರೆ ಪನ್ನ ಅಕ್ಲುಂತೆ ಕಮ್ಮಿ ಮಲ್ತೆಡೆ ಅವು ಗಂಟೆ ಒಂಜಿ 2,000 ದೀತೆಡೆ ಆತು. ಓ ದೇವ ಕೊನೆಗೂ ಕಪ್ ಗೆದ್ದ RCB ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಥರ್ಡ್ ಐ ಅವರು. ನೋಟಿಫಿಕೇಶನ್ ಪೂರ ಮೆಸೇಜ್ ಸ್ಕಿಪ್ ಅಕ್ಕ ಓಲ್ ರಂಜಿತ್ ಪೂರ ಓದಿಯಾನು ಕಿರಣ್‌ಗ್ ಬರ್ರೆ ಗಾಡಿ ಅವ್ಲಾಂಡ್ ಪೂರ ಯಾನ್ ಓವ್ಲು ಮೆಸೇಜ್ ಬೈಜ್ಜಿ ಎಂಕ್ ಈ ಲೈವ್ ಜಾಸ್ತಿ ಮಲ್ಪುಲೆ ಇಜ್ಜಿ ಕಿರಣ್ ಬಾರಿ ಬಂಗುಂಡು ಒಂಜರೆ ಗಂಟೆ ಬಾರಿ ಮಲ್ಪುಂಡು ಕೊಡೆ ಒಂಜರೆ ಗಂಟೆ ಮಲ್ತಂದೆ ಎನ್ನ ಹಸ್ಬೆಂಡ್ ಪನೊಂದುಲ್ಲೆರ್ ಇಡೀ ದಿನ ಲೈವ್ ಡೆ ಐಕಿ ಪಂಡ ಅಕಲ್ನ ಒಂತೆ ತನ್ಚಿನ ತೂವಡ ಅಪ್ಪುಡತೆ ಇಡೀ ದಿನ ನಾನು ಮೊಬೈಲ್ ಎದುರು ಕುಲ್ಲಲ ಆಪುಜಿ ಅವು ಫ್ಯಾಮಿಲಿ ಇತ್ತಿ ಬಕ್ಕ ಆಪುಜಿ ಅವು
ನಮ್ಮ ಉನ್ಮಲ್ ಪೆರ್ಲ ಆಪುಜಿ ಬಾರಿ ಬಂಗೂಡು ಕುಲ್ಲುನ್ ಲೈವ್‌ಗು ಒಂಜಿ ಒಂಜರೆ ಗಂಟೆಲ ಕುಲ್ಲುನ್ ಪಂಡದಾಗ ಹೋತುಂಡು ಎಂಕತ್ತು ನಮ ಯಾನ್ ಕುಲ್ಲುವೆ ಆಂಡ ತೂಯಿನಕುಲು ಪೂರ ಪನ್ಪೆರ್ ಒಂಜಿ ಗಂಟೆ ಲೈವ್ ಅಂಚ ಎಡ್ಡೆ ಉಪ್ಪುಜು ಐಕ್ ಬಯ್ಯಡ್ ಒಂಜಿ ಗಂಟೆ ಬೊಕ್ಕ ಕಾಂಡೆ ಒಂಜಿ ಗಂಟೆ ಮಲ್ಪುನು ಒಂಜಿ ಆಪುನಾಂಡ ಆವಡ್ ಯಾನ್ ಇಡೀ ದಿನ ಲೈವ್‌ಡ್ ಕುಲ್ ಇಲ್ಲಡ್ ನೆರೆಡೆಲು ಉಪ್ಪುಂಕು ದುಂಬೆ ಪನ್ಪೆರ್ ಬೊರ್ಚಿ ಓಲ ಬೊರ್ಚಿ ಮಲ್ಪುನ ಪೂರ ಅಂದ್ ಕಿರಣ್ ಮನಸ್ತ ಅರೇಂಜ್‌ಮೆಂಟ್ ಮಲ್ಪೊಲಿ ನಮಕ್ ತಿಕ್ಕಿನ ಕಾಸ್ ಪೂರ ನೆಕ್ki ಖರ್ಚಿ ಆಪುಂಡು ಅಂದ್ ಬೊರ್ಚಿ ಟಿಫಿನ್ ಕನ್ಕ ನಮ ಒರಿಯೇರಿ ಒಂಜಿ ಟಿಫಿನ್ ಪತಲ್ಲೆ ಬೊಕ ಪಾಲ್ ಮಲ್ತ್ ತಿನ್ಕ ಯಾನ್ ಕೋರಿ ಸುಕ್ಕ ಕನ್ಪೆ ಪ್ರಸಾದನೆ ದಾದ ಕನ್ಪರಿ ಪ್ರಸಾದನೆ ಕೋರಿ ರೊಟ್ಟಿ ಕಲ್ಲೆ ಬಕ್ಕ ರಂಜಿತ್ ರೆಸ ಕಲ್ಲೆ ಕೋರಿದ ಬಕ್ಕ ಕಿರಣ್ ಈರ್ ಫಾಸ್ಟ್ ಫುಡ್ ಹುಷಾರತೆ ಈರ್ ಕಬಾಬ್ ಕಲ್ಲೆ ಯಾವ್ ಆತ್ ಒರಿಯೇರಿ ಒಂಜಿ ಬೇಕ್ ಕನ್ಕ ಬಗ ಪ್ರೀತಿ ಸಿಸ್ ದಾದ ಕನ್ಪೆರ್ ಕೇನ್ಗ ಪ್ರೀತಿ ಸಿಸ್ ಸ್ಪೆಷಲ್ ಚಿಕನ್ ದಾದಾಲ ಐಟಮ್ ಕನ್ಪೆರ್ ಕೇನ್ಗ ಕಾಸ್ ಇಜ್ಜಿ ಮನ್ಪುನ ಅಂಜಿ ಓನಸ್ ಪನ್ನಗ ಬಾವಜಿ ಒಂತೆ ಸಪೋರ್ಟ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪೆರ್ ಅಂಚ ಸಪೋರ್ಟ್ ಉಲ್ಲೆರ್ ಆಂಡ ಇಡೀ ದಿನ ಮೊಬೈಲ್ ಕುಲ್ಲ್ದ ನೆಟ್ಪೆರ್ ನನೆತೆ ಜೋಕ್ಲೆಗ್ ಶಾಲೆ ಸ್ಟಾರ್ಟ್ ಆಂಡತೆ ನಾನ ಆಕ್ಲೆಗ್ ಚೂರು ಕಲ್ಪೊಡು ಅವು ಉಂದು ಅವ್ಲು ಆಪುಂಡು ಇಜಿಂಡ ಬಕ್ಕ ಈ ಸಲ 10th ಅತೆ ಮಗೆ ಟಿಫಿನ್ ಎಂಕ್ ತಿಗಲೆಗ್ ಮಾಟ್ರೆನ ದಾಯೆ ಪ್ರಸಾದನ ಈರ್ ಟೇಸ್ಟ್ ತೂತಿಜೆರ್ ಎಂಕುಲು ಮಲ್ದಿನ ಪೂರ ಆಂಡ ರಂಜಿತ್ರ ಕಾಸ್ ಕಮ್ಮಿ ಉಂಡು ಗೆತ್ತೆ ಇತ್ತೆ ವಿಜಯೋತ್ಸವ ಮಲ್ಪೆರ್ ವಿಜಯೋತ್ಸವಗ್ ದಾಲ ತಿನ್ರೆ ವನಸ್ತ ವ್ಯವಸ್ಥೆ ಕೇಂದೆರ್ ಕಿರಣ್ ಅಂಚೆತೆ ವನಸ್ತರೆಗಿತ್ತೆ ಮಲ್ಪರೆ ಬಂಗ ಐಕ್ ಟಿಫಿನ್ ಕನ್ಪರೆ ಕೋರಿದ ಕಾರ್ ಕನಪೆಯಾನ್ ಮಲ್ಲ ಇಜಿ ಆ ಕೋರಿದ ಕಾರ್ದ ಸುಕ್ಕ ಮಲ್ತ್ ಕನ್ಲೆ ಶೋಕ್ ಆಪುಂಡು ಇಜಿನ ಮೊಗಲೈ ಮಲ್ತ್ ಕನ್ಲೆ ಕೋರಿದ ಕಾರ್ದ ಲಾಯ್ಕ್ ಆಪುಂಡು ಮಸ್ತ್ ಸೂಪರ್ ಸೂಪರ್ ಪನೊಂದುಲ್ಲೆ ಸಂಗೀತಕ್ಕ ಕೋಡೆ ಎಡ್ಡೆ ಬ್ಯಾಟಿಂಗ್ ಮಲ್ತೆರ್ ಅಂದಿಯೇ ಯಾನ್ ಎಡ್ಡೆ ಬ್ಯಾಟಿಂಗ್ ಮಲ್ತೆ ಬೊಕ ಸುಮಕ್ಕ 4 6 ಹಾಕುದಿನಿ ಅಂಚ ವಿನ್ ಆಯಿನತೆ RCB ವಿನ್ ಆತುಂಡು ಈರ್ ಓಲು ಸಿಂಪಲ್ ಬಾಯ್ ಎಕ್ಕರ್ದಿಂಚಿ ಎಂಕುಲು ಲೆತ್ತೊಂದುಲ್ಲ ಸಿಂಪಲ್ ಬಾಯ್ ಓಲ್ಯರುಂದ್ ಡೊನೇಷನ್ ಗ್ ಪೋಯಿ ರಂಜಿತ್ ಬ್ರೋ ಏಪಗ ನನೆ ಎಲ್ಲೆದೆಲ ಈ ಡೊನೇಷನ್ ಎಂಚ ಮಲ್ಪುನು ಕಿರಣ್ ಡೊನೇಷನ್ ಗ್ ಬಾರಿ ಬಂಗುಂಡು ಪೋಯರೆ ಎನ್ನ ಲೆಕ್ಕಡು ಗಂಜಿ ಗಂಜಿ ವನಸಿ ಬಕ್ಕ ಅಂಚನೆ ಗಂಜಿ ವನಸ ಆಂಡ ಪ್ರಸ್ತ ನೀರ್ ದಾದಾಂಡ ಗೊತ್ತುನೆ ಎಟ್ಟಿದ ಬುಡಿದ ಚಟ್ನಿ ಇಜಿಂಡ ನುಂಗೆಲ್ ಚಟ್ನಿ ಬತ್ತವಲ್ಲೆ ಗಂಜಿ ವನಸಿಗೆ ಎಡ್ಡೆ ಆಪುಂಡು ಪೊಂಜೋಗು ಮುಕ್ಕುನನೆ ಉಪ್ಪುಂಡು ದಾದ ಸಿಂಪಲ್ ಬಾಯ್ ಅವು ಪೂರ ಒಂಜಿ ಮೈನ್ ನಮದಾಗ ಗೊತ್ತುಂಡು ಮುಕ್ಕುದೇ ಇಂಚ ನಮ ಪಾತೆರ್ನು ಇಜ್ಜಿ ನೋಡಿದೆ ನಮಕ್ ಇತ್ತೆ ಫುಡ್ ತಿಂಜಿಡ ನಮ ಎಂಚ ಹೆಲ್ದಿ ಆದ್ ಉಪ್ಪುನು ಬಕ್ಕ ನಮ ಪಾತೆರೆಲ ನಮಕ್ ಉಂದಾಪುಜಿ ವೀಕ್ನೆಸ್ ಶುರು ಆಪುಂಡು ಬಕ್ಕ ಅತ್ ಮಲ್ಲ IPL ಟ್ರೋಫಿ ವಿನ್ ಆತುಂಡು ಮಾರ್ರೆ ಟಿಫಿನ್ಗೆ ಈರ್ನ ಇಲ್ಲಗ ಬೇಲೆಗ್ ಅಯ್ಯೋ ಬೇಲೆಗ್ ಬೈದಿನ ಎಂಕುಲು ಅತ್ತಿ ಸಿಂಪಲ್ ಬಾಯ್ ಅತ್ ರಂಜಿತ್ ಬಕೀರೆಗ್ ಪನೊಂದುಲ್ಲೆರ್ ವನಸ್ತ ಮಲ್ಪರೆ ಆಪುಜಿಂದ್ ಮೈನ್ ವನಸ್ ಉಪ್ಪುಂಡತ ಮಾರ್ರೆ ಸಿಂಪಲ್ ಬಾಯ್ ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಕಬೀರ್ ಅವರು ಯಾನ್ ಸುಮಕ್ಕನ ಬೀಡಿ ಕೊನೊಂದುಲ್ಲೆ ಈ ಸಿಂಪಲ್ ಬಾಯ್ಗಿತ್ತೆ ಬೀಡಿ ಕಂಪೆನಿ ಗತಿ ಆತುಂಡು ಪ್ರೀತಿ ಯಾನ ಲೆಕ್ಕಡು ನುಂಗೆಲ್ ಮೀನ್ ಚಟ್ನಿ ಆವಾವ್ ಬಕ್ಕ ಎಟ್ಟಿದ ಬುಡಿಲ ಒಂತೆ ಕಂಡ್ರೆ ಬಲ್ಲೆ ಎಂಕ್ ಇಷ್ಟ ಎಟ್ಟಿದ ಬುಡಿ ಚಟ್ನಿ ಕಿರಣ್ ಡೊನೇಷನ್ ಬೊರ್ಚಿ ಶೇಪರ್ಡ್ ಕೊರ್ಪೆ ಪಂತೆ ಒಂತೆ ಕಾಸ್ ಅಂಚನೆ ಮಲ್ಲ ಇಜ್ಜಿ ಏರ ಟಿಫಿನ್ ಕನೊಚ್ಚಿ ಶೇಪರ್ಡ್ ಕನ್ಪೆಗೆ ಶೇಪರ್ಡ್ ಕೊರ್ಪೆಗೆ ಅಂಚನೆ ಟಿಫಿನ್ ಕ್ಯಾನ್ಸಲ್ ಕಬೀರ್ ಬಿ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್ ಉಂತುಲೆ ಮಾರೆ ಅಕ್ಕ ಕಾಸ್ ಪೂರ ಒರ ಜಮಾ ಆವಡ್ ಎಲ್ಲೆ ಮುಟ್ಟ ಕೂಡ ಎಲ್ಲೆ ಫಂಕ್ಷನ್ ಬಂದ್ಮಿನ್ ಕಾಸ್ ಏಪ ಜಮಾ ಆವೆರೆ ಇನಿ ಸಂಗು ಅಕ್ಕನ ಇಲ್ಲ ಪಾರ್ಟಿ ಇಲ್ಲ ನಾನ್ ಇವತ್ತು ಮನೆಯಲ್ಲಿ ಇಲ್ಲ ನಾಳೆ ಬನ್ನಿ ಇನಿ ಯಾನ್ ಬೋರ್ಡ್ ಪಾಂಡ ನಾನ್ ಇವತ್ತು ಮನೆಯಲ್ಲಿ ಇಲ್ಲ ನಾಳೆ ಬನ್ನಿ ಅಂತ
ಪೋಲ ಒಂಜಿ ಪಲ್ಲೆ ಮಾರೆ ಟಿಫಿನ್ ಬೋಡಾ ಬರ್ಚಾದ್ ಅಂದಿತ್ತೆ ಆ ಏರು ಶೆಪಾರ್ಡ್ ಕೊರ್ಪೆ ಬಣ್ಣತಿ ಪ್ರಸದ ನಾರು ನಂಜಿ ತುಳ್ಳತೆ ಗಲಿಗೆ ಗೊಂಜಿ ಪಾತೆನು ಗಲಿಗೆ ಗೊಂಜಿ ಅರ್ಧ ಕೋಟಿ ದೀ ತುಳ್ಳತೆ ಆಂಜೋಲ ಮಂಡಿ ದಾಲ ನಳಪುಜಿ ಗಲಿಗೆ ಗೊಂಜಿ ಪಾತೆರ ಉಂಡಾಂಜು ಅಕ್ಕ ಚೀಫ್ ಗೆಸ್ಟ್ ಆದ್ ಕುಮಾರಸ್ವಾಮಿ ಬರಡತೆ ನಮ್ಮ ಟ್ರೋಫಿಗೆ ದೃಷ್ಟಿ ಬೂರುಜಿ ಅಂದಂದು ನಿಕುಲು ಅಂಚೆನೆ ಮಕ್ಕರ್ ಮಲ್ಪುನು ಕಪ್ಪು ದಕ್ಲಿಗೆ ಯಾಲ ಕಪ್ಪೆ ಉಲ್ಲೆ ಆವ್ ಏನ ಬರಡು ಕಾಸ್ ಕೊರ್ಪಿ ನೀರತ್ತೆ ರಂಜಿತ್ ಕಂಜೂಸ್ ಪನ್ಪಿನಿಯೇ ಸಿಂಪಲ್ ಬಾಯ್ ಚಿಕನ್ ಮಂಚೂರಿ ಬತ್ತೆರು ಹಾಯ್ ಚಿಕನ್ ಮಂಚೂರಿ ಸಿಂಪಲ್ ಹಾಯ್ ಗುಡ್ ಮಾರ್ನಿಂಗ್ ಊಟ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಚಿಕನ್ ಮಂಚೂರಿ ಅವರೇ ಚಾನಲ್ ಉಂಟಾ ಚಿಕನ್ ಮಂಚೂರಿ ಎಲೆ ಚಿಕನ್ ಮಂಚೂರಿ ಚಿಕನ್ ಬಣ್ಣಾಗ ಖುಷಿ ಆಪುನ್ ಮಾರ್ರೆ ರಾಧಿಕಾ ಬೋಡ ರಂಜಿತ್ ರಾಧಿಕಲ್ನ ಬರೆ ಪನ್ಕೈ ಶೇ ಹೆಂಗ್ ನೆನಪೇಜಿ ರಾಧಿಕನ್ ಬರೆ ಪನ್ಕ ಶೋಕ ಆಪುನ್ ಪೊರ್ಲುಲ್ಲೇರ್ ರಾಧಿಕಾ ಪ್ರೀತಿ ಅಕ್ಕ ಲಂಗ ಹೊತ್ತೊಂದು ತೋಡ್ದ ಬರಿಕು ಪೋತೇರಿ ಜೆಂಜಿ ಬರ್ತಾರೆ ಅವೇ ಪ್ರೀತಿ ಸಿಸ್ ಬೈಜಿರಿನಿ ಕುಕ್ಕಿಂಗ್ ಟೈಮ್ ಅವ್ರು ಬಂದ್ರು ಹಾಯ್ ಅಕ್ಕ ಅಂತ ಹೇಳ್ತಿದ್ರೆ ಹಾಯ್ ಕುಕ್ಕಿಂಗ್ ಅವರೇ ಚಾನಲ್ ಉಂಟಾ ಚಿಕನ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್ ಕುಕ್ಕಿಂಗ್ ಟೈಮ್ ನ ಬಕ್ಕ ಚಿಕನ್ ದಲ ಚಾನಲ್ ಉಂಡೆ ಹೌದು ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಓಕೆ ಇಜ್ಜಿ ಚಾನಲ್ ಒಯ್ತ ಚಾನಲ್ ಇಜ್ಜಿ ಕುಕ್ಕಿಂಗ್ ಟೈಮ್ ಚಾನಲ್ ಇಲ್ವಾ ಉಂಡುಗೆ ಪ್ರಸಾದ್ ತೆಲ್ತೊಂದುಲ್ಲೇರ್ ಪ್ರಸಾದ್ ಅಣ್ಣಗಿನಿ ತೆಲೀಪುನೆ ಪ್ರಸಾದ್ ಅಣ್ಣ ಅಮ್ಮ ಮಸಾಲ ದೋಸೆ ಮಲ್ದೇರ ಸ್ಮೈಲ್ ಬಾಯ್ ಮೊನ್ನೆ ಗಾಡ್ರೇಜ್ ಪೈಂಟಿಂಗ್ ಕೊಟ್ಟಿದ್ದೇನೆ ಆಗಿದ್ಯಾ ಸಿಂಪಲ್ ಬಾಯ್ ಮೊನ್ನೆ ಗೋದ್ರೇಜ್ ಪೈಂಟಿಂಗ್ ಕೊಟ್ಟಿದ್ದೇನೆ ಆಗಿದ್ಯಾ ಸಿಂಪಲ್ ಬಾಯ್ ಇರು ಪೈಂಟಿಂಗ್ ಕೊಡ್ತೀನ ಗೋದ್ರೇಜ್ ಕೊಡ್ತುಜಾರ ಮಾರ್ರೆ ಎನ್ನಲ್ಲ ಇವಾಗ ಮತ್ತೆ ಗೋದ್ರೇಜ್ ಕೇರೋದುಲ್ಲೇರಿ ದಾದಿ ಸಿಂಪಲ್ ಬಾಯ್ ದಾದಾಂಡು ಬೇಲೆ ಪೂರ ಬಾಕಿ ದೀತಾರ ಅದಕ್ಕೆ ತುಕ್ಕು ಹಿಡಿದಿದೆ ಟೈಮ್ ಆಗ್ತದೆ ಚಿಕನ್ ಮಂಚೂರಿ ಅವರೇ ನನಗೆ ಚಾನಲ್ ಇಲ್ಲ ಓಕೆ ಅದು ತುಕ್ಕು ಹಿಡಿದದ್ದು ಇನ್ನು ತುಕ್ಕು ಹಿಡಿದ ತೆಗಿಬೇಕು ಪೇಂಟ್ ಕೊಡ್ಬೇಕು ಅದೆಲ್ಲ ತುಂಬಾ ಕಷ್ಟ ಉಂಟು ಲೇಟ್ ಆಗ್ತದೆ ನಮ್ಮ ದೀಪಿಕಾ ಪಡುಕೋಣೆ ಬರ್ರೆ ಪನ್ಕ ಆವು ಎರೆಲ್ಲ ಪಲ್ಲೆ ಮಾರೆ ಪಡುಕೋಣೆಲ್ಲ ಅವು ಏರ್ಲ ಬರಡು ನಮ್ಮೊಂದು ಸೆಲ್ಫಿ ತೊನ್ಗ ಮಾತ್ರ ಕಳ್ಳ ಮೊಕ್ಕಲ್ ಅವತಾರಗ ರಾಧಿಕಾ ಬರ್ಪು ಓಲಾ ಬರ್ಪೀರ್ ಬಲ್ಪುಜಿರಿ ಆರ್ ಬಲ್ಪುಜಿರಿ ರಮದಾದ ಕೂತನೆ ಪ್ರಸ್ತುತ ನೀರ್ ಕ್ಯಾಮರಾ ಕಲ್ಲೆ ಸೆಲ್ಫಿ ಒಂಜಿದೆ ಪುಗ ಏರ್ ಬತ್ತಂಡಲ್ಲ ನಮಕ್ ಸ್ಟೇಟಸ್ ಪಡೋಡತೆ ಪಡುಕೋಣೆ ಬೊರ್ಚಿ ನಡುಕೋಣೆ ಉಲ ಕಲ್ಲೆ ಮಾರ್ರೆ ಪಡುಕೋಣೆಲ್ಲ ನಡುಕೋಣೆಲ್ಲ ಪೊತ್ತಬೊಲೆ ಒಂಜಿ ಇತ್ತೆಂಕೆಲ್ಲ ವಿಜಯೋತ್ಸವ ಆಪಿನಲ್ಲ ಡೌಟೆ ನಾನ್ ಮಾರ್ರೆ ಮುಂದೆ ನಲ್ಲ ಗೆಸ್ಟ್ ದ ಆತಿಜಿ ಲಿಸ್ಟ್ ಎಂಕುಲು ಕೋಡದಲ್ಲ ಹೆಂಗ ಒಂಜಿ ಕಂದಿನಿಟ್ ಆತುಂಡು ಮಾರ್ರೆ ನಾನು ಎಲ್ಲ ಓ ಡ್ರೆಸ್ ಗೊತ್ತಿಜ್ಜಿ ಪ್ರೀತಿಸಿಸ್ರೆ ಕೇಳೋಡು ಆಪುಂಡು ನಾನ ಪ್ಲೀಸ್ ಎಲ್ರು ಸಪೋರ್ಟ್ ಮಾಡಿ ನನ್ಗೆ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ ಕುಕ್ಕಿಂಗ್ ಅವರೇ ನೀವು ಸಿಂಪಲ್ ಬಾಯ್ಗೆ ಮತ್ತೆ ರಂಜಿತ್ಗೆ ಮತ್ತೆ ಪ್ರಸಾದ್ ಅವರಿಗೆ ಎಲ್ಲ ಕನೆಕ್ಟ್ ಆಗಿ ಮತ್ತೆ ವಿಲಾಸಿನಿ ಸಿಸ್ ಇದ್ರು ಅವರಿಗೆ ಕೂಡ ಕನೆಕ್ಟ್ ಆಗಿ ಎಲ್ಲರೂ ನಿಮಗೆ ರಿಟರ್ನ್ ಮಾಡ್ತಾರೆ ಈರ್ ಕಿರಿಕಿರಿ ಮಾಡ್ತಲ್ಲ ಏರ್ ಬೇಲೆ ಪನ್ಪೇರ್ ಸಂಬಳ ಸರಿಟ್ ಕೊರ್ರೆ ಇಡೀ ದಿನ ಲೈವ್ಡ್ ನೇಲೊಂದಿತ್ತಲ್ಲ ಸಂಬಳ ಏರ್ ಕೊರ್ಪೆ ಇತ್ತೆ ಬೇಲೆ ಎನ್ನ ನಾವು ದನಿಯಾನ ಸಿಂಪಲ್ ಬುಡ್ಚಿ ಮಾರ ಎಂಕೋ ಬೇಲೆ ಬುಡ್ಚಿ ದನಿತ ಬೇಲೆ ಎಂಡ ಕಾಸ್ಲ ಇಜ್ಜಿ ಕೈಟ್ ಲಾಸ್ ಎಂಕುಲು ಕಂಪನಿ ಲಾಸ್ ಆತನು ಅಕಲ್ನೊಟ್ಟು ಸೆಲ್ಫಿ ನಮ್ಮ ದಾಯ ದಿಪ್ಪು ನಮ್ಮನೆ ಸೆಲೆಬ್ರಿಟಿ ಅಗುಲು ಸೆಲ್ಫಿ ದಿಪ್ಪು ಇರ್ ಬೊಕ್ಕ ಅಗುಲು ವಾಟ್ಸಪ್ ಸೆಂಡ್ ಮಾಡಿ ಅವು ಏಪ ಅವೆರೆ ರಂಜಿತ್ ನಮ್ಮೊಟ್ಟು ಅಕುಲ್ ದೆಪ್ಪರೆ ಅಕುಲ್ ನಮ್ಮ ಅಕಲ್ನೊಟ್ಟು ದೆಪ್ಪೊಡು ಆಪುಂಡು ಬರಿತ ಇಲ್ಲದ ಕಿಡ್ನಿ ಮಾರ್ಲೆ ದಾಯೆ ಕಮ್ಮಿ ಲಾಸ್ ಆಯ್ನೆಕ್
ಬರಿತಿಲ್ಲದ ದಾಲ ಬುಡ್ಚಿ ಚಿಕನ್ ಮಂಚೂರಿಯನ್ ಅದರ ತುಕ್ಕು ಹಿಡಿದು ತೆಗೀರಿ, ಚೆನ್ನಾಗಿ ಉಜ್ಜಿರಿ. ನೀವು ಪೇಂಟ್ ಮಾಡಿದ್ರೆ ಮುಖ ಕಾಣ್ಬೇಕು. ಓ ಸಿಂಪಲ್ ಬಾಯ್, ಪೇಂಟ್ ಮಾಡಿದ್ರೆ ಮುಖ ಕಾಣ್ಬೇಕಂತೆ. ಮತ್ತೆ ಎಂತ ಸಿಂಪಲ್ ಬಾಯ್ ನೀವು? ನಂತೂರ್ ಬಲೆ ಬೇಗ ದಾಯಿ ನಂತೂರ್ ದಾದ ಪಾಪ ಈ ಸಂಗೀತಕ್ಕ ನಮ್ಮ ಟೀಮ್ಗ ಅದು ಮಸ್ತ್ ಭಗ್ಮ ಬೈದಿರ ಹಗಲು ಈರುಳು. ಹೌದೌದು, ಸಂಗೀತಕ್ಕ ಹೊರಕೀರಿ ದೀಪಿಕಾ ಪಡ್ಕೊಂಡು ಎಂಚಿನ ಕರ್ಮ. ಸಂದೀಪ್ ಕುಮಾರ್ ಹೆಲೋ ಅಂತ ಹೇಳ್ತೀರಾ? ಹಾಯ್ ಸಂದೀಪ್ ಕುಮಾರ್, ವೆಲ್ಕಮ್ ಟು ಲೈವ್. ಸಿಂಪಲ್ ಬಾಯ್ ಅಂತ ಕರಿತಾ ಇದ್ದಾರೆ ಚಿಕನ್ ಮಂಚೂರಿ ಅವರು. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಸಂದೀಪ್ ಜಿ, ಗುಡ್ ಮಾರ್ನಿಂಗ್. ಸಂಗೀತ ಚಾವಡಿ ಪುದರ್ ದೀಕಾ ಎಂಚಿನೇಕ್ ಸಂಗೀತ ಚಾವಡಿ ಪುದರ್ ಬೊಚ್ಚಿ ಬೊಚ್ಚಿ ಸಂಗೀತ ಪುದರ್ ದಿ వచ్చి ಬೇತೆ ಪುದರ್ ದಿಲೆ ರಂಜಿತ್ ಮಲ್ಪುನತೆ ಅವು ಲೇಸ್ ತೆಪ್ಪುನು ಆಯ್ಕೆ ರಂಜಿತೆ ಪುದರ್ ದಿಲೆ ಸಂಗೀತ ಪುದರ್ ದಿನ ಬರ್ಪುಜಿರೆ ಎಲ್ಲ ಮೇಕಪ್ ಬುಡ್ಚಿ ಯಾನ್ ಮೇಕಪ್ ಬುಡ್ಚಿ ಯಾನ್ ಇಲ್ಲಡ್ ಮೇಕಪ್ ಮಲ್ತ್ ಬರ್ತೆ ಇಂದು ಪ್ರಸಾದ್ ಅಣ್ಣನ ಬಿಲ್ಲು ತುನಗ ಶಾಕ್ ಆನ್ ಮಾರೆ ಅಕಡೆ ಗೂಗಲ್ ಪೇ ಮಲ್ತದ ಕಾಸ್ ಕಂಪಿಲ್ಲ ಸಾತನಿತ್ತೆ. ಪ್ರಸಾದ್ ಅನ್ನೆ ಮಸ್ತ್ ಬಿಲ್ ಮಾರ್ದೇರ ಅವ್ ಮೇಕಪ್ಗೂ ಮಸ್ತ್ ಬಿಲ್ ಆತನ ಎಂಕ್ ಅವು ಬಿಲ್ಲು ತೂದೆ ಅನ್ವರ ತಲೆ ತಿರ್ಗಿಲ ಕಾಂಡ್ ಬಕ್ಕಲ ಉರ್ದುದೆತ್ತೆ ಲೈವ್ಡ್ ಒಬ್ಬ ದೇವರ ಸುನಿಲ್ ಗವಾಸ್ಕರ್ ಆವೆ ಬಕ ಎಕಡ್ ತಕ್ಲೆನ್ ಪೂರ ದಾದ ಮಲ್ಪುವಾರ್ ಗೆಸ್ಟ್ ನಕ್ಲೆನ್ ಈರ್ ಏತ್ ಗೆಸ್ಟ್ ಲೆತ ಬರ್ಪಾರ್ ಮಾರ್ರೆ ಅಕ್ಲೆನ್ ತೂವಚ್ಚ ಮಾರ ನಮ ಪೂರ ಕುರ್ಸುಗು ಆರ್ಡ್ರ್ ಕೊರೋಡು ಮಹಾರಾಜ ಕುರ್ಸು ಕನೋಡ ಆಪುನ ಅಕ್ಲೆ ಪೂರ ಸಿಂಪಲ್ ಬಾಯ್ ಈಡ ಗುಜಿರಿಗೆ ಬೈದ ಕುರ್ಸಿ ಇತ್ತು ನೊಂದೆ ಪಲ್ಲೆ ಐಕ್ ಪೇಂಟ್ ಹಾಕದ್ ಸೋಕ್ ಮಲ್ತ್ ಕಲ್ಲೆ ಕೋಡದ ಪೇಮೆಂಟ್ ಫಸ್ಟ್ ಕೊರ್ಲಿ ಪ್ರಸಾದ್ ಅಣ್ಣ ಗೂಗಲ್ ಪೇ ಆತುಂಡಿ ಈರ್ ಚೆಕ್ ಮಲ್ದಿ ಜರ್ ತೋಜೋಡು ಇನ್ನ ನೆಟ್ವರ್ಕ್ ಸ್ಲೋ ಉಂಡು ತೋಜೋಡು ಸರ್ವರ್ ಡೌನ್ ಉಂಡು ತೋಜೋಡು ಬಕ್ಕ ಚೆಕ್ ಮಲ್ಲೆ ನಾನ್ ಪಾರ್ದೆ ಎಂಕವು ಇನ್ನ ಬಿಲ್ಲು ತೂದೆ ಶಾಕ್ ಆತುಂಡ್ ಮಾರ್ರೆ ಆತ್ ನನ್ನ ಬೊರ್ಚಿ ಮೇಕಪ್ ಒಂದ್ ಆತುಂಡ್ ಎಂಕ್ ಯಾನ್ ಇಲ್ಲಡೆ ಮಲ್ಪೆ ಈರ್ ಮೇಕಪ್ ಮಲ್ತುಂಡ ಮಾರ್ನೆ ಅನರ್ಕಲಿ ಲಕ ತೋಜುವಾರ್ ಓ ಮಾರ್ನೆ ಬರ್ರೆ ಉಂಡಿತ್ತೆ ಬೊಕ್ಕ ದಾಗ್ಲೆನ್ ಪೂರ ವನಸ್ ಬಲಸೆರ್ ಉಂತ ಈರ್ ವನಸ್ ಕೊರ್ಪಾರ ಎಜಿನ ಕೊರ್ಪುರ ಇನ್ ಗೊತ್ತಾವುಜಿ ರಂಜಿತ್ ವನಸ್ ಬಲಸೆರ್ ಉಂತವರ. ಸಿಂಪಲ್ ಬಾಯ್ ನೀವು ಟಿಫಿನ್ ಎರೆಹುಳಿ ಚಟ್ನಿ ತಿಂತೀರಿ ಎಬ್ಬಾ ನರಕ ಶಿ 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 ಯಾಕೆ ಚಿಕನ್ ಮಂಚೂರಿ ಅವರೇ ಚಿಕನ್ ಚಟ್ನಿ ಆದ್ರೂ ಆಗ್ಬೋದು, ಇದು ಎರೆಹುಳು ಚಟ್ನಿ ಯಾರು ತಿನ್ಲಿಕ್ಕೆ? ಎರೆಹುಳ ತಿಂದಿಬೇಕಾ ಅಂತ ಹೇಳ್ತಾ ಇದ್ದಾರೆ. ಬೇಡ ಬೇಡ ಪಾಪ ಈ ಸಂಗೀತಕ್ಕ ಮನದಲ್ಲಿ. ಅಯ್ಯೋ ದೇವರ, ಚಿಕನ್ ಮಂಚೂರಿ ಅವರು ನಗಡ್ತಾ ಇದ್ದಾರೆ. ಮತ್ತೆ ಎಂತ ಚಿಕನ್ ಮಂಚೂರಿ ಅವರೇ, ಚಿಕನ್ ಚಟ್ನಿ ಆದ್ರೂ ಆಗ್ಬೋದು, ಈ ಎರೆಹುಳು ಯಾರು ತಿನ್ಲಿಕ್ಕೆ? ನನ್ಗಂತೂ ಬೇಡಪ್ಪ. ಐಟಮ್ ದಾದ ಪುರ ಅಂದಿ ರಂಜಿತ್ ಇತ್ತೆ ವನಸ್ ದೀಪರತೆ ಐಟಮ್ ದಾದ ಪುರ ಅಂದ್ ಪಂತಿನ ಇಜ್ಜಿ ಮಾರ್ರೆ. ಕಾರ್ಯಕ್ರಮ ಸಮರ್ಥಿ ಮಲ್ಪುಗನೆ ಓಕೆ ಓಕೆ ಕಾರ್ಯಕ್ರಮ ಸಮರ್ಥಿ ಮಲ್ಪುಗ ಎಂಡ್ ಮಲ್ಪುಗ ಕಾರ್ಯಕ್ರಮ ಲೈವ್ ಲ ಎಂಡ್ ಮಲ್ಪೆ ಬಾಯ್ ಓಕೆ ಮಾರ್ನೇಮಿಗೆ ಡಬಕ್ ಡಬ ಐಸಾ ಅಂದ ಒಂದ್ ವಿರಾಟ್ಗೆ ಅರ್ಜೆಂಟ್ಗೆ ಜೈಲಿಗೆ ಪೋರೆ ಉಂಡಿಗೆ ಪೋದ್ ಬರ್ಡ ಯಾನ್ ಏನ್ ಉಂತದಿರ್ ಮಾರ್ರೆ ವಿರಾಟ್ನ ಏರ್ಲ ಉಂತದಿರ್ ಪೋಡ್ ವಿರಾಟನ್ ಬುಡ್ಲಿ ಜಾಸ್ತಿ ಬೊರ್ಚಿನಕ್ಕ ಐಟಮ್ಸ್ ಪೂರ ಜಾಸ್ತಿ ಬೊರ್ಚಿ ಬಕದಾದೆ ಸಿಂಪಲ್ ಐಟಮ್ ಇಂಚಿನಿಕ್ಕಿ ಆತ ಮಲ್ಲ ವಿಜಯೋತ್ಸವ ಉಂಡು ನಮ್ಮ ಸಿಂಪಲ್ ತಿನ್ಪಿನ ಲೈಕ್ ಕೊರಿಯಾ ಥ್ಯಾಂಕ್ ಯು ಪೂರ ಎಲ್ಲ ಒಂಜಿ ಫಾಸ್ಟ್ ಮೆಸೇಜ್ ಪಾಡ್ಲೆ ಯಾನ್ ಲೈವ್ ಎಂಡ್ ಮಲ್ಪೆ. ಓಕೆ ಬಾಯ್ ರಂಜಿತ್, ಬಾಯ್ ಸಿಂಪಲ್ ಬಾಯ್. ವಿರಾಟ್ ನವಲು ಟೋಲ್ ಗೇಟ್ ದಲ್ಪ ಉಂತದಿರ್ಗೆ ಪೋಲಿ ಇತ್ತೆ ಟೋಲ್ ಗೇಟ್ ದಲ್ಪ ಉಂತದಿರತ್ತೆ ಈರ್ ಪುಟ್ಟ ಪಲ್ಲೆ ಪೋಲಿ ಇದೇನು ತೂನಗ ಪಾರ್ವತಮ್ಮ ಮದುವೆ ಇಲ್ಲ ಕಾಪುಂಡು ಬೊಡ್ಡಿ ಪನದುಲ್ಲೇರು ಅವು ಏರಿಯಾ ಜೇಡಿ ಮಣ್ಣು ಪೂರ ಬರಿತೀನಿ ಜೇಡಿ ಕ್ಲರ್ಕ್ ಲೋಡ್ ಏರವು
ದಕ್ಕ ದಕ್ಕ ಐಸ ಮುಂದೆ ನೋಡು ಐಸ ಒಂದು ಪುರ ವಾಪುದರಿ ರಂಜಿತ್ ಹೆಂಗ್ ಹೋದರೆ ಬರ್ಪುಜಿ ಮಾರಾಯರ ಒಂದು ಪುರ ದುರ್ಪಂಜಿ ಸೊಕ್ಲಿ ಜೋಲು ನಿರ್ದದ್ರೋಲು ಗಪ್ಪಿ ಎಂಚಿನೊಂದು ವಾದ ಒಂದು ಸಪೋರ್ಟ್ ಮೆಸೇಜ್ ಅವು ಸಪೋರ್ಟ್ ಮೆಸೇಜ್ ಒಂದು ಓಕೆ ಓಕೆ ಸಪೋರ್ಟ್ ಮೆಸೇಜ್ ಮಾಡ್ಲಿ ಮಾತಿರ್ಲ ಲೈವ್ ಎಂಡ್ ಮಾಡ್ತದಿಲ್ಲ ಪ್ರಸನ್ನ ಥ್ಯಾಂಕ್ ಯು ಸಿಂಪಲ್ ಬಾಯ್ ಥ್ಯಾಂಕ್ ಯು ಚಿಕನ್ ಮಂಚೂರಿ ಥ್ಯಾಂಕ್ ಯು ಬಕ್ಕ ರಂಜಿತ್ ಥ್ಯಾಂಕ್ ಯು ಮಾತಿರ ಸಂದೀಪ್ ಜಿ ಥ್ಯಾಂಕ್ ಯು ಬಕ್ಕೊಂಜಿ ಏರಿತ್ತು ಚಿಕನ್ ಟಿಕ್ಕ ಬೈದನ ಇಜ್ಜತೆ ಚಿಕನ್ ಕನೆ ಕುಡಂಜೊಂಜಿ ಏರ ಬೈದಿತ್ತಿರತ್ತೆ ಕುಕ್ಕಿಂಗ್ ಟೈಮ್ ದಾರ್ ಬೈದಿತ್ತೇರು ಕುಕ್ಕಿಂಗ್ ಟೈಮ್ ಥ್ಯಾಂಕ್ ಯು ಊರಿಗ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಓಕೆ ಬಾಯ್ ಆಲ್ ಬೈಯಡ್ ಲೈವ್ ಉಂಡು ಬತ್ತು ಸಪೋರ್ಟ್ ಮನ್ಪ್ಲೆ ಓ ಉಡುಪಿ ಸಿಸ್ ಇರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಉಡುಪಿ ಸಿಸ್ ಇರ್ ಫಸ್ಟ್ ಬೈದಿನಿ ಎನ್ನ ಬ್ಯಾಟ್ಸ್ಮನ್ ಇರ್ ಫಸ್ಟ್ ಬ್ಯಾಟ್ಸ್ಮನ್ ಓಪನಿಂಗ್ ಬ್ಯಾಟ್ಸ್ಮನ್ ಗೊಂಜಿ ಥ್ಯಾಂಕ್ಸ್ ಕೊಡ್ಜಿರಿ ಎಂಚ ಇರೇಗ್ ಗುರುಶೆಟ್ರ್ ಪುರ ಥ್ಯಾಂಕ್ ಯು ಉಡುಪಿ ಸಿಸ್ ಥ್ಯಾಂಕ್ ಯು ಗುರುಶೆಟ್ರ್ ಬಕ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್ ಬಕ ಪೂರ ಏರ್ ಮಾತ ಲೈವ್ ಬೈದಿರ ಅಕ್ಲೆ ಪೂರ ಒಂಜಿ ನಮಸ್ತೆ ಪನೊಂದು ಧನ್ಯವಾದ ಪನೊಂದು ಎನ್ನ ಈ ಇನಿತ ಲೈವ್ ಮುಗಿತೊಂದಲೆ ಬಾಯ್ ಉಡುಪಿ ಸಿಸ್ ಬಾಯ್ ರಂಜಿತ್ ಬಾಯ್ ಬಾಯ್ ಪ್ರಸನ್ನ ಓಕೆ ಬಾಯ್ ಆಲ್